ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ಆತ್ಮೀಯ ವೀಕ್ಷಕರೇ, ಹೆಣ್ಣು ಮಕ್ಕಳ ಸಾಧನೆಯನ್ನು ಪರಿಚಯಿಸುವಂತಹ ವಿಶೇಷ ಕಾರ್ಯಕ್ರಮ ಇದು ನಮ್ಮೂರ ಜಾಣೆ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್. ಈ ದಿನ ನಮ್ಮ ಜೊತೆಗಿದ್ದಾರೆ ನಮ್ಮೂರ ಜಾಣೆ. ಇವರು ಇತ್ತೀಚೆಗೆ ಬಿಡುಗಡೆಯಾದ ತುಳು ರಂಗಭೂಮಿಯಲ್ಲಿ ಸೆನ್ಸೇಷನಲ್ ಮೂಡಿಸಿದಂತಹ ವಿಶೇಷವಾದ ನಾಟಕ ಶಾಂಭವಿ ನಾಟಕದಲ್ಲಿ ಶಾಂಭವಿ ಪಾತ್ರವನ್ನು ವಹಿಸಿದಂತಹ ವಿಶೇಷವಾದ ಅತಿಥಿ ಇವರು. ನಮ್ಮ ಪ್ರಜ್ಞಾ ಅವರು. ಬನ್ನಿ ಅವರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಪ್ರಜ್ಞಾ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಥ್ಯಾಂಕ್ ಯು. ಸುರುಕಾದು ಪಂಡೆ ತುಳು ರಂಗಭೂಮಿಡೆ ಸೆನ್ಸೇಷನಲ್ ಮೂಡಿದಿನಂಚಿತ್ನ ಶಾಂಭವಿ ನಾಟಕದ ಪಾತ್ರಧಾರಿ. ಸುರುಕಾದಕ್ಕೇನೋ ಪೋಡಾಂಡ ಇರೆಗ ಒಂಜಿ ನಾಟಕ ರಂಗಭೂಮಿದ ಮಿತ್ತು ಎಂಚ ಆಸಕ್ತಿ ಬತ್ತೆ? ಫಸ್ಟ್ ಆಫ್ ಆಲ್ ಯಾನು ಕಿನ್ನೀಡು ಎಂಚ ಪನ್ನಾಗ ಯಾನು ಬ್ಯಾಂಗ್ಳೂರುಡಿತ್ತೆ. ಫಸ್ಟಿಗೆ ಡ್ರಾಮಾ ಡ್ಯಾನ್ಸ್ ಪೂರ ದಾಲ ಇಂಕ ಗೊತ್ತಿತ್ತಜಿ. ಫಸ್ಟ್ LKG UKG ಬೊಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ಗೆ ಯಾನು ಬ್ಯಾಂಗ್ಳೂರ್ಡ್ ಕಲಿತೆ. ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಬೊಕ್ಕ ಯಾನು ಊರಿಗೆ ಶಿಫ್ಟ್ ಆಯ. ಇನ್ನು ದೊಡ್ಡ ಹೊರ್ತೆ ಇತ್ತೇರು. ಅಮ್ಮ ಯಾನು ಮೆಗ್ಗೆ ಶಿಫ್ಟ್ ಆಯ. ಸೊ ಪಪ್ಪ ಬ್ಯಾಂಗ್ಳೂರ್ಡೆ ಒರಿಯರು. ದಾದಣ್ಣ ಪನ್ನಾಗ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಯಾನು ಜಾಯ್ನ್ ಆನಾಗ ಇಂಗ್ಲೀಷ್ ಮೀಡಿಯಮ್ಗೆ ಇಂಕ ಪಾಡ್ದಿತ್ತೇರು. ಯಾನು ಫ್ರ್ಯಾಂಕ್ ಅದು ಪನ್ನೋಡಂಡ ಯಾನು ಕಲ್ಪರಿಗೆ ಹುಷಾರಿತ್ತಜಿ, ದಾಲ ಹುಷಾರಿತ್ತಜಿ ಅದು. ಸೊ ಒಂಚಿ ದಡ್ಡಿ ಅದಿತ್ತೆ ನಾನು. ಸೊ ಆಪಾಗ ಏನಪ್ಪ ಅನ್ನೋಗ ಕಲ್ಪನೆಟ್ಟೆ ಕಾನ್ಸಂಟ್ರೇಟ್ ಮಲ್ಪರೆ ಪನೋತಿತ್ತು. ಟೀಚರ್ಸ್ ಆವಾರ್ಡ್, ಪೇರೆಂಟ್ಸ್ ಆವಾರ್ಡ್ ಕಾನ್ಸಂಟ್ರೇಟ್ ಮಲ್ಪರೆ ಪನೋದಿತ್ತೇರು. ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಆ್ಯಂಡ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಅವ್ರು ಪೋನಾಗ ಸ್ಕೂಲ್ ಡೇ ಟೈಮ್ ಮಾಡಿ ಇಂಕ ಡ್ಯಾನ್ಸ್ ಗೆತೋನೊಂದು ಇತ್ತಜೇರು. ಇಂಕೊಂಚಿ ಮಸ್ತ್ ಉಮೇದಿತ್ತು ಡ್ಯಾನ್ಸ್ ಮಲ್ಪೋಡು ಬಂದು. ಬಟ್ ಇಂಕ ಗೆತೋನೊಂದು ಇತ್ತಜೇರು. ಸೊ ಎಂಕಲಿನ ಮತ್ತೆ ಇಂಚ ಮಲ್ತೊಂದಿತ್ತೇರು ಪಂಡ ಕ್ಲಾಸ್ ರೂಮ್ಡೆ ಈ ಡ್ಯಾನ್ಸ್ ನಗಲ್ ಇಂಕ್ ಪೂರ ಪ್ರಾಕ್ಟೀಸ್ ಪೂರ ಮಲ್ಪೊಂದಿತ್ತೆ. ಡೆಸ್ಕ್ ಬೆಂಚ್ ಪೂರ ಪಿರದಿ ಇದು. ಸೊ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೂರ ಮಲ್ಪೊಂದಿತ್ತೆ. ಎಂಕಲಿಗೆ ಬುಕ್ ಎತ್ತು ಓಪನ್ ಮಲ್ತಿದ್ದು ಕುಲ್ಲರಿಗಿತ್ತು. ಸೊ ಆ ಟೈಮ್ ಮಾಡಿ ಯಾನ್ಲ ಒಂಜಿ ಬೆಂಚಿಡ್ ಕುಲ್ಲೊಂದಿತ್ತಾನೆ. ಸೊ ಆವಾಗ ಏನಾತನ್ ಪನ್ನಾಗ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೂರ ಮಲ್ಪನಾಗ ಏನು ತೂ ಒಂದಿತ್ತಾನೆ. ನಾವು ಸ್ಕೂಲ್ ಸ್ಟೂಡೆಂಟ್ಸ್ ನಕಲ್ ಮಾತ ತೂ ಒಂದಿತ್ತೆ. ಆಗ ಸ್ಟೆಪ್ ಪೂರ ಮಲ್ಪನತ್ತದು ಯಾನು ಇಲ್ಲಾಗ್ಬೋದು ಮಮ್ಮಿಡ ಪನೊಂದಿತ್ತೆ, ಅಮ್ಮಡ ಪನೊಂದಿತ್ತೆ, ಬುಲ್ತೊಂದಿತ್ತೆ. ಎಂಕ್ ಡ್ಯಾನ್ಸ್ಗೆ ಪೋಡು ಎಂಕ್ ಕಡಪುಡ್ಲೆ ಬಂತು. ಅಮ್ಮ ಪನೊಂದಿತ್ತೇರು ಈ ಎಡ್ಡೆ ಮಲ್ತದ ಕಲ್ಪ್ಲ ನಿಕ್ಕು ಬೊಕ್ಕ ನಿನ್ನನ್ನು ಗೆತೋನ್ವೇರು ಅಂಚ ಪೂರ ಪನೊಂದಿತ್ತೇರು. ಸೊ ಅವಾಗ ದಾದಣ್ಣ ಪನ್ನಾಗ ಎಂಕ್ ಒಂಜಿ ಟೇಪ್ ರೆಕಾರ್ಡರ್ ಬೋರ್ಡ್ ಪಂದು ಯಾನು ಹಠ ಮಲ್ತೋದಿತ್ತು. ಅದಾಗ ಸಾಂಗ್ ಪೂರ ದಾದ ಇತ್ತು ಜೊತೆ ಮೊಬೈಲ್ ಪೂರ ಯೂಟ್ಯೂಬ್ ಪೂರ ಅದಾಗ ದಾಲ ಇತ್ತಜಿ. ಸೊ ಟೇಪ್ ರೆಕಾರ್ಡರ್ ಬೋರ್ಡ್ ಪಂದಿತ್ತು. ಟೇಪ್ ರೆಕಾರ್ಡರ್ ಗೆತ್ತಕೊರಿಯರು ಒಂಜಿ ಕ್ಯಾಸೆಟ್ ಇತ್ತು. ಆ ಕ್ಯಾಸೆಟ್ ರೀಲ್ದ ಕ್ಯಾಸೆಟ್ ಐಟ್ ಯಾನು ಫಸ್ಟ್ ಎನ್ನ ಡ್ಯಾನ್ಸ್ ಏನಪ್ಪ ಅನ್ನಗ ಮೂಡಲ್ ಕುಣಿಗಲ್ ಕೇರಿ ಒಂಜಿ ಸಾಂಗ್ ಇಡೀ ರೀಲ್ಡ್ ಅವೇ ಸಾಂಗ್. ಅವು ಸಾಂಗ್ ಪಾಡ್ನು ಡ್ಯಾನ್ಸ್ ಮಲ್ಪುನ್ ಇಲ್ಲಡೆ ಮಲ್ಪುನ್ ಸ್ಕೂಲಡ್ ಮಲ್ಪರೆಗ ಒಂದಿತ್ತೆ ಜಾತೆ. ಬೊಕ್ಕ ನೆಕ್ಸ್ಟ್ ಪ್ರತಿ ಒಂಜಿ ಟೈಮ್ ಇಡ್ಲ ಪ್ರಾಕ್ಟೀಸ್ ಮಲ್ತೊಂದು ಪನಗ ಒಂದೊಂದು ಸ್ಟೆಪ್ ಕಲ್ಪನಾಗ ಇಲ್ಲಡ್ಲ ಡ್ಯಾನ್ಸ್ ಮಲ್ತೊಂದಿತ್ತೆ. ಸೊ ಥರ್ಡ್ ಸ್ಟ್ಯಾಂಡರ್ಡ್ ಆ್ಯಂಡ್ ಫೋರ್ತ್ ಸ್ಟ್ಯಾಂಡರ್ಡ್ ಆ್ಯಂಡ್ ಫಿಫ್ತ್ ಮುಟ್ಟ ಪೋಯೆ ಡ್ಯಾನ್ಸಿಗೆ ಪೂರ ಪೋಂದಿತ್ತು. ಸರ್ ಖಾಲಿ ಕಲ್ಪನೆಟ್ಟೆ ಕಾನ್ಸಂಟ್ರೇಟ್ ಮಲ್ತೊಂದಿತ್ತೆ. ಬೊಕ್ಕ ಸಿಕ್ಸ್ತ್ ಸ್ಟ್ಯಾಂಡರ್ಡ್ ಪನಗ ಎಂಕ್ ಡ್ಯಾನ್ಸ್ ಕ್ಲಾಸಿಗೆ ಸೇರ್ಪಾಯರು. ಎಂಕ್ ಸ್ಪಾರ್ಕಲ್ ಗ್ರೂಪ್ ಆಫ್ ಡ್ಯಾನ್ಸ್ ಕಟ್ಪಾಡಿ ಪಂದು ಒಂಜಿ ಡ್ಯಾನ್ಸ್ ಗ್ರೂಪ್ ಇತ್ತು. ಅಪ್ಪಾಗ ಏನನ್ನ ಅಲ್ಪ ಸೇರ್ಪದಿತ್ತೇರು. ಸೊ ಗಾಡ್ವಿನ್ ಸ್ಪಾರ್ಕಲ್ ಪಂದು ಎನ್ನ ಸರ್ ಆದಿತ್ತೇರು. ಸೊ ಎಂಕ್ 6 ಡ್ಯಾನ್ಸ್ ಕಲ್ಪದಿತ್ತೇರು. ಸೊ ಅಲ್ಪ ಪೂರ ಪೋನಾಗ ಡ್ಯಾನ್ಸ್ ಇಂಪ್ರೂವ್ ಒಂದು ಪನಗ ಎಂಕ್ ಸ್ಕೂಲ್ ಇಡ್ಲ ಎಂಕ್ ಚಾನ್ಸ್ ಪೂರ ಸಿಕ್ಕೊಂದಿತ್ತು ಡ್ಯಾನ್ಸ್ ಮಲ್ಪರೆಗೆ. ಎಂಕ್ ಫಸ್ಟ್ ಅವಕಾಶ ಕೊಡ್ತೀನಿ ಅಸಂತ ಟೀಚರ್ ಪಂದು. ಸೊ ಅದನ್ನ ಎಂಕ್ ಇತ್ತಲ್ಲ ನೆನಪುಂಡು. ಈ ಮಲ್ಪ ಪಂದು ಎಂಕ್ ಡ್ಯಾನ್ಸ್ ಸ್ಕೂಲ್ ಇಡ್ ಪೂರ ಡ್ಯಾನ್ಸ್ ಪೂರ ಮಲ್ಪ ಒಂದಿತ್ತೇರು. ಬೊಕ್ಕ ನೆಕ್ಸ್ಟ್ 10th ಮುಟ್ಟ ಡ್ಯಾನ್ಸ್ ಡೇ ಇತ್ತೇನೆ. ನಾಟಕ ತುಳು ರಂಗಭೂಮಿ ದಾಲ ಗೊತ್ತಿತ್ತು ಜಿಂಕ್. ಡ್ಯಾನ್ಸ್ ಬೊಕ್ಕ ಸ್ಪೋರ್ಟ್ಸ್ ಪಂಡಾಗ ಎಂಕ್ ಎಂಚ ಪಂಡ ಇಡೀ ದಿನ ಗ್ರೌಂಡ್ ಡೇ ಇತ್ತೊಂದಿತ್ತೆ. ವಾಲಿಬಾಲ್, ಥ್ರೋಬಾಲ್ ಬೊಕ್ಕ ಹೈ ಜಂಪ್ ಒಂದು ಮೂಜೇಟ್. ಈವನ್ ಯಾನು ಒಂದು MIT ಮಣಿಪಾಲ್ಗೆ ಪೋನಾಗಲ್ಲ ಅಂಚನೆ ಸ್ಟೇಟೆಡ್ ಏನು ಸೆಕೆಂಡ್ ಹಾಕದಿತ್ತ. ಏನು ಇಂಟರ್ ಪಾಲಿಟೆಕ್ನಿಕ್ ಸ್ಪೋರ್ಟ್ ಮೀಟ್ ಇತ್ತಂಡು ರಾಮನಗರ ಬೊಕ್ಕ ಒಂದು ಚಿಕ್ಕಬಳ್ಳಾಪುರ ರೆಡ್ ಕಡೆಟ್ಲ ಏನು ಹೈ ಜಂಪ್ಡ್ ಸೆಕೆಂಡ್ ಹಾಕದಿತ್ತೆ. ಸೊ ಸ್ಪೋರ್ಟ್ಸ್ ಇಡ್ಲ ಏನು ಇಂಪಾರ್ಟೆನ್ಸ್ ಕೊರೊಂದಿತ್ತೆ, ಡ್ಯಾನ್ಸ್ ಇಡ್ಲ ಇಂಪಾರ್ಟೆನ್ಸ್ ಕೊರೊಂದಿತ್ತೆ. 10th ಮುಟ್ಟ ಮುಂದೆ ಆದಿತ್ತು ನನ್ನ ಜರ್ನಿ. ಬೊಕ್ಕ PU ಬನ್ನಾಗ ಎಂಕಲಿಗೆ ಒಂಜಿ PT ಸರ್ ಇತ್ತೇರು, ಸಂತೋಷ್ ಶೆಟ್ಟಿ ಪಂದ್. ನಮ್ಮ ಊರ್ದಾರ ವಾಲಿಬಾಲ್ ಪೂರ ಆರೆ ಎಂಕಲೆಗ್ ಕಲ್ಪ ಒಂದು ಟೀಮ್ ಕ್ಯಾಪ್ಟನ್ಲ ಆದಿತ್ತೇನೆ. ಕ್ಯಾಪ್ಟನ್ಲ ಮಲ್ತಿತ್ತೇರೆ. ಏನೇನು ಮೇನ್ ಪ್ಲೇಯರೇ ಆದಿತ್ತೇನೆ.
ಬೊಕ್ಕ ಪಿ ಯು ಬಂದಾಗ ಎಂಕ್ ಅಪೆಂಡಿಕ್ಸ್ ಸರ್ಜರಿ ಆದಿತ್ತು ಸರ್ಜರಿ ಟೈಮಡ್ ಎಂಕ್ ಏನಪ್ಪ ಅನ್ನಾಗ ಸೆಕೆಂಡ್ ಪಿ ಯು ಬಂದಾಗ ಅವ ಅನ್ನಾಗ ಏನು ರೆಸ್ಟ್ ಮಲ್ದಿತ್ತು ಡಾಕ್ಟರ್ ಪಂದಿತ್ತು ರೆಸ್ಟ್ ಮಲ್ಪ್ಲ ಹ್ಯಾಂಡ್ ಸರ್ಜರಿ ಆದಿತ್ತು ರೆಸ್ಟ್ ಮಲ್ಪ್ಲ ಪಂದಿತ್ತೇರು ಎಂಕೊಂಜಿ ಗೋಲ್ ಏನೈತಿನ ಪಂಡಾಗ ಎಂಕ್ ವಾಲಿಬಾಲ್ಡೆ ಎಂಕೊಂಜಿ ದಾದೆಲ್ಲ ಸಾಧನೆ ಮಲ್ಪೊಡ್ ಪಂದು ಎಂಕೊಂಜಿ ಗೋಲ್ ಇತ್ತಂಡು ಸೊ ಸರ್ಜರಿ ಆ್ಯಂಡ್ ರೆಸ್ಟ್ ಮಲ್ಪ್ಲ ಪಂಡರೆ ಯಾರು ರೆಸ್ಟ್ ಮಲ್ಪರಕ್ಕೆ ಇಂದಿಜ್ಜಿ ನಾನು ಗೊಬ್ಬರಿಗೆ ಪೋಯಿ ಪ್ರಾಕ್ಟೀಸ್ ಮಲ್ಪರಗೆ ಪೋದಿತ್ತೆ ಆ ಟೈಮಡ್ ಅವು ಕೂಡ ಜಾಸ್ತಿ ಪೇಯ್ನ್ ಪೂರ ಜಾಸ್ತಿ ಆದ ಸೊ ಅವು ಡ್ರಾಪ್ ಮಲ್ಪೊಡೆ ಆತಂಡು ಇಂಕ ಪೇಯ್ನ್ ಪೂರ ಕಂಟ್ರೋಲ್ ಮಲ್ಪರೆ ಆದಿತ್ತು ಸೊ ಏನು ಡ್ರಾಪ್ ಮಲ್ತೆ ವಾಲಿಬಾಲ್ ಎನ್ನ ಲೈಫುಡ್ ಅವೇ ಸ್ಟಾಪ್ ಆದಿತ್ತು ಬಕ್ಕ ಡಿಪ್ಲೊಮಾ ಮಲ್ಪನಾಗ ಫಸ್ಟ್ ಇಯರ್ಡ್ ಏನು ಈವ್ನಿಂಗ್ ದ ಪೊರ್ತುಗು ಇಂಚಕುಲು ಒಂದು ಒಣಸ್ ಮಲ್ತೊಂದಿಲ್ಲ ಎಲ್ಲ ನಮ್ಮಲ್ಲ ಒಣಸ್ ಮಲ್ಪನ ಇಂಕೊಂಜಿ ಕಾಲ್ ಬರ್ಪುಂಡು ಸಂತೋಷ್ ಸರ್ನ ಕಾಲ್ ಬರ್ಪುಂಡು ಕಾಲ್ ಬರ್ತದ ಪಂಡೇರು ಇಂಕಲ್ಲ ಯುವಕ ಮಂಡಲದ ಗಣಪತಿದ ಒಂದಕ್ಕೆ ಒಂಜಿ ಹೀರೋಯಿನ್ ಅದು ಒಂಜಿ ರೋಲ್ ಮಲ್ಪರೆಗುಂಡು ಮಲ್ಪುವನ ಅಂದು ಕೇಂಡೇರು ಎನ್ನ ಲೈಫುಡು ಅವು ಎನ್ನ ಫಸ್ಟ್ ಡ್ರಾಮಾ ದಾಯಪನ್ನಾಗ ಎಂಕ್ ಇದ ಮುಟ್ಟ ಯಾನೇನೈತಿಲ್ಲ ರೆಕಾರ್ಡಿಂಗ್ ಸಾಂಗ್ ಪಾಡ್ನು ಡ್ಯಾನ್ಸ್ ಮಲ್ಪುನ್ ಈಸಿ ಆತೆ ಎನ್ನ ಯಾನೇ ಪಾತಿರ್ನು ಪನ್ನಾಗ ಅವು ಒಂಜಿ ಫಸ್ಟ್ ಟೈಮ್ ಎನ್ನ ಲೈಫುಡು ಸೊ ಯಾನ್ ಎಂಕ್ ಪಂದು ಎಂಕ್ ಎನ್ನೊಂದಿತ್ತೆ ಮೊಬೈಲ್ ಗೆತ್ತಿದೆ ಅಮ್ಮಡ ಕೊರಿಯ ಅಮ್ಮ ಪಂಡೇರು ಅಲೆಗೆ ಓಕೆ ಪಂಡ ಎಂಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ನೈಟ್ ಪ್ರಾಕ್ಟೀಸ್ದ ಒಂತೆ ಕಷ್ಟ ಆಪುಂಡು ಶಾಲೆ ಕಾಲೇಜ್ಲ ಉಂಡು ಪ್ರಾಕ್ಟೀಸಿಗ್ಲ ಬರೋಡು ನಾಟಕದ ಉನ್ಬರ್ನಾಗ ಇರೇತ್ನೆ ಕ್ಲಾಸ್ ಹಿಡಿತಾರೆ ಯಾನ್ ಸೆಕೆಂಡ್ ಇಯರ್ ಫಸ್ಟ್ ಇಯರ್ ಡಿಪ್ಲೊಮಾ ಇತ್ತೆ ಫಸ್ಟ್ ಇಯರ್ ಹಿಡಿತಾನೆ MIT ಮಣಿಪಾಲ್ ಕಲ್ದೀನಿ ಯಾನ ಸೊ ಫಸ್ಟ್ ಇಯರ್ ಹಿಡಿತ ಯಾನ ಪಗ ಸೊ ಕರುಣೆದಾಂತಿ ಮನಸ್ಸು ಪಂದು ಎನ್ನ ಫಸ್ಟ್ ಡ್ರಾಮಾ ಒಲ್ಪ ಕುರ್ಕಾಲ್ ಯುವಕ ಮಂಡಲಡ್ ಇಂಕೆಲ್ಲ ಊರುಡೆ ಹತ್ತೀನಿ ಗಣಪತಿದ ವೇದಿಕೆಡ ಆದಿತ್ತಂಡು ಸೊ ಅಲ್ಲಿ ಪ್ರಾಕ್ಟೀಸಿಗೂ ಪೂರ ಪೋಯೆ ರಘುರಾಮ್ ಸರ್ ಪಂದು ಡೈರೆಕ್ಷನ್ ಮಲ್ತಿತ್ತೇರಾರು ಸೊ ಮಸ್ತ್ ಎಡ್ಡೆ ಸಪೋರ್ಟ್ ಇತ್ತಂತ ಅಯ್ಯಪ್ಪ ಗದಗ ಏನು ಎಲ್ಲಿ ಯಾನು ಉಡ್ತೆದಾಗ ಎಲ್ಲಿಯ ಪುಣ್ಣು ಪೂರಗಲ್ ಮಲ್ಲನಗಲ್ ಅಣ್ಣನಗಲೇ ಅಂಕಲ್ಲೇ ಅಕ್ಕಲೇ ಉಪ್ಪುನು ಗೊತ್ತಾಡೆ ಯಾನು ಒತ್ತೆ ಏನೆಲ್ಲ ಮಿಸ್ಟೇಕ್ ಆಡಲ್ಲ ಪೂರ ಪಂದು ಕೊರೊಂದಿತ್ತೇರೆ ಇಂಕ್ ದಾಲ ನೆರೊಂದಿತ್ತು ಜೇರು ಪೂರ ಎಡ್ಡೆ ರೀತಿ ಪೂರ ಪಂದು ಕೊರೊಂದಿತ್ತೇರು ಸೊ ಅವು ಎನ್ನ ಫಸ್ಟ್ ಸ್ಟೆಪ್ ಕರುಣೆದಾಂತಿ ಮನಸ್ಸು ಎನ್ನ ಒಂಜಿ ಫಸ್ಟ್ ಸ್ಟೆಪ್ ಡ್ರಾಮಾದ ಓಕೆ ಸುರು ಮನ್ಪನಾಗ ಎಂಚೆತನ್ ಪಂಡ ದಾಲ ಒಂಜ ಬ್ಯಾಕ್ ಗ್ರೌಂಡ್ ಇತ್ತಜಿ ನಾಟಕದ ಎಂಚಾಂಡ್ ಸುರು ಪೋದಲ್ ಉಂತನಾಗೆರೆಗೆ ಸುರುಕು ಪೋನಾಗ ಇಂಕ ಸ್ಟೇಜ್ ಫೇರ್ ಪೂರ ದಾಲ ಈಜಿ ಸ್ಟೇಜ್ ನಾರ್ಮಲ್ ಅದು ಪ್ರಾಕ್ಟೀಸ್ ಟೈಮಡ್ ಓಕೆ ನಮ್ಮನೆ ಆರ್ಟಿಸ್ಟ್ನಾಗಲೇ ಒಪ್ಪುನು ನಮ್ಮ ಊರ್ದಾಗಲೇ ಒಪ್ಪುನು ಫಸ್ಟ್ 2 ದಿನ ಒಂಥರ ಪೋಡಿಗೆ ಒಂದಿತ್ತಂಡು ಒಂಥರ ಕೈ ಪುರ ಸಿಮ ಇರುನು ಪೋಡಿಗೆ ಅಪ್ಪಿನಿ ಹಾರ್ಟ್ ಬೀಟ್ ಜಾಸ್ತಿ ಅಪ್ಪಿನಿ ಒಂಥರ ಅಂಚ ಪೋಡಿಗೆ ಒಂದಿತ್ತಂಡು ಅವೇಡ್ ಬೊಕ್ಕ ಸ್ಟೇಜ್ಗೂ ಪೋನಾಗಲ್ಲ ಅಂಚನೆ ದಾದಾವ ಓಲಂಡಲ ಮಿಸ್ಟೇಕ್ ಅವ ತುಂಬೇ ಕಲ್ಪರೆಗ್ ದಾಲ ಒಂದಿತ್ತು ಜೀತಿತ್ತು ಡೈಲಾಗ್ ಕೊರ್ನಾಗ ಓಲಂಡಲ ನೆನಪೋಪುಂಡು ಬಂದು ಪೋಡಿಗೆ ಒಂದಿತ್ತು ಇಂಕ್ ಬಟ್ ಆಂಡಲ ಮಲ್ತೆ ಮಸ್ತ್ ಜನಲ ಪುಗಾರಿಯರಿ ಎಡ್ಡೆ ಮಲ್ತ ಶೋಕ್ ಮಲ್ತ ರೋಲುನು ಈ ನಿನ್ನ ಒಂಜಿದಕ್ಕೂ ಟ್ಯಾಲೆಂಟಿಗೆ ಈ ಮಲ್ತ ಅಂದು ಪಂಡೇರು ಸೊ ಅವೆನ್ನ ಫಸ್ಟ್ ಒಂದು ಓಕೆ ಖುಷಿ ಅಂಡ್ ಅಂತ ಊರ್ದಕ್ಲೆ ಖುಷಿ ಅಂಡ್ ಐಡ್ದು ಬೊಕ್ಕ ಬತ್ತಿನಂಚಿತ್ನ ಓ ಆಡಲ ನಾಟಕಲಿತ್ತು ಅವೇಡ್ ಬೊಕ್ಕ ಯಾನು ಡ್ರಾಮಾ ಪಿದೈಡ್ ಪೂರ ಒಲ್ಲ ಮಲ್ಪರೆಗ್ ಪೋದಿತ್ತು ಸ್ಟಡೀಸ್ದ ಮಿತ್ತ ಕಾನ್ಸಂಟ್ರೇಟ್ ಮಲ್ತೊಂದಿತ್ತೆ ಅವೇಡ್ ಬೊಕ್ಕ ಇಂಕಲ್ಲ ಅಭಿನಯ ಪಂಡ ಇಂಕ್ ಗೊತ್ತಿತ್ತು ಜದಗ ಟೀಮ್ ಏನು ಕೇಂದಿತ್ತು ಸುರು ದುಂಬು ಮಲ್ಲ ಟೀಮ್ ದೇವದಾಸ್ ಕಾಪಿಗಡ್ ಸರ್ ಆಗಲ್ಲ ಟೀಮ್ ಅಕಲನೇ ತೂ ಒಂದು ಬರೋದಿತ್ತಿನಗಲ್ಲ ಇಂಕಲ್ಲ ಸೊ ಒಂದು ಟೀಮ್ ಹೆಂಗೆ ಗೊತ್ತಿತ್ತು ಅಭಿನಯ ಉಂಡು ಪಂದು ಹೆಂಗೆ ಗೊತ್ತಿತ್ತು ಸೊ ಎನ್ನ ಮಾಮ ಆ್ಯಕ್ಚುಲಿ ಇಂಕ ಅಭಿನಯಕ್ಕೆ ಜಾಯಿನ್ ಆರೆ ಕಾರಣನೇ ಎನ್ನ ಮಾಮ ಸಂದೇಶ್ ಮಾಮ ಪಂದು ಸೊ ಆರೇನಪ್ಪ ಅನ್ನಗ ಆರೇನಡಕೇಂಡೇರು ಈ ಅಲ್ಪ ಐಟ್ ಕರುಣೆ ಅಂತೀರ ಮನಸ್ಸು ಡ್ರಾಮಾ ಮಲ್ತಿತ್ತ ಮಸ್ತ್ ಲಾಯ್ಕ್ ಆತಂಡು ಸೊ ಕಾರ್ತಿಕ್ ಅಣ್ಣ ಆರ್ನ ಫ್ರೆಂಡ್ ಅವಣ ಒಂಜಿ ಫ್ರೆಂಡ್ ಗುರ್ತಾದಿತ್ತು ಕಾರ್ತಿಕ್ ಅಣ್ಣಲ ಸಂದೇಶ್ ಮಾಮಲ ಸೊ ಅಗಲ್ದಾದ ಅನ್ಪನ್ನಾಗ ಮಾಮ ಕೇಂಡೇರು ಇಂಚಂಚ ಒಂಜಿ ಅಭಿನಯ ಟೀಮ್ ಉಂಡು ಆಡಿಷನ್ ಕೊರ್ಲ ತೂಕ ಏನಾಪುಂಡು ಪಂದು ಎಡ್ಡೆ ಟೀಮ್ ಮಲ್ಪ್ಲ ಪಂಡೇರು ಐಕಿ ಹೆಂಗೆ ಯಾರು ಅಮ್ಮಡ ಕೇಂಡ್ರೆ ಕೇನ್ಲೆ ಅಂತ ಪಂಡೆ ಸೊ ಅಮ್ಮಡ ಕೇನ್ನೆ ಕಮ್ಮ ಪಂಡೇರು ಮಲ್ಲೆಜ್ಜಿ ಅಲ್ಲ ಖುಷಿ ಎನ್ನ ಖುಷಿ ಅಭಿನಯಕ್ಕೆ ಬಂದಾಗ ಅವೇ ಆಡಿಷನ್ ಮತ ಕೊರ್ನಾಗ ಒಂಜಿ ವಾರ ಅಂಡ್ ದಾಲ ಸುದ್ದಿ ಇತ್ತಜ್ಜಿ ದಾದಾಂಡ್ ಪಂದೇನದಿತ್ತೆ ಸೊ ಯಾನ್ ಸೆಲೆಕ್ಟ್ ಆರೆಲ್ಲ ಇಜ್ಜಿ ಸೊ ಇಪ್ಪಡ್ ಪಂದ್ಯಾನ್ ಬುಡ್ದು ಪಂಡ ಆಡಿಷನ್ಗೆ ಎಂಚಿನ ಪಾತ್ರ ಕೊರ್ದಿತ್ತೇರೆ ನಿಕ್ಲೆಗೆ ಎಂಕ್ ಪಂಡ ಎಂಕಲ್ಲ ಓನ್ ಇತ್ತು ಎಂಕಲ್ ದಾದನ ಡೈಲಾಗ್ ಯಾನ್ ಪಂಡ ಕರುಣದಾಂತಿ ಮನಸ್ಸಿನ ಯಾನ್ ದಾದ ಮಲ್ತಿತ್ತೆ ಸೊ ಆಯ್ತನೆ ಡೈಲಾಗ್ ಪನೊಂದು ಪೋದಿತ್ತ ಅದಗ ಪೂರ ಎಂಕ್ ಬೇತೆ ಪೂರ ದಾಲ ಹಿಂಗ್ ಗೊತ್ತಿತ್ತು ಜಿ ಎಂಕ್ ನಾಟಕ ಅವಂದು ಪೂರ ದಾಲ ಗೊತ್ತಿಜ್ಜಿ ಯಾನ್ ಪೋಪೆ ಪಂದೆ ಏನು ಎಕ್ಸ್ಪೆಕ್ಟೇ ಮಲ್ತಿತ್ತು ಜಿ ಅವೇಡ್ ಬೊಕ್ಕ ಯಾನು ಅವೇ ಕರುಣೆದಾಂತಿ ಮನಸ್ದ ಒಂಜಿ ಡೈಲಾಗ್ ಇತ್ತಂಡು ಸೊ ಅವೇನ್ ಮಾತ ಪಂಡೆ ಬುಲಿಪರೆ ಪಂಡೇರು ತೆಲಿಪರೆ ಪಂಡೇರು ಮಾತಾ ಪಂಡೇರು ಮಾತಲ್ಲ ಮಲ್ತೆ ಯಾನು ಸೊ ಎನ್ನದಾದ ಉಂಡು ಅವೇನ್ ಕೊರಿಯಾನ್
ಅವೇಡ್ಬೇಕು 1 ವೀಕ್ ಇಡ್ಬೋದು ನಮ್ಮ ಮಾಮ ಪಂಡೇರು ಈ ಸೆಲೆಕ್ಟ್ ಆತ ಈ ಅಭಿನಯಗ ಎಂಟ್ರಿ ಕೊರಿಯಾಯಿ ಸೊ ಆಗಲಿಗೆ ಹೀರೋಯಿನ್ ಬೋರ್ಡ್ ಇತ್ತಂಡು ಸೊ ಈ ಹೀರೋಯಿನ್ ಅದು ಸೆಲೆಕ್ಟ್ ಆತ ಪಂಡೇರು ಇಂಕ ಅದಾಗ ಏತು ಖುಷಿ ಅಂಡ್ ಪನ್ನಾಗ ದಾದಡಲ ಒಂಜಿ ತಿಕ್ಕಂಡತ ಒಂಜಿ ಚಾನ್ಸ್ ತಿಕ್ಕಂಡತ ಪಂದು ಇಂಕ ಖುಷಿ ಆದಿತ್ತಂಡು ಸೊ ಪ್ರಾಕ್ಟೀಸ್ ಪೂರ ಪೋರಿಗೊಂತೆ ಕಷ್ಟದ ಪಂಡ ನೈಟ್ ಟೈಮ್ ಮತ್ತೆ ಪ್ರಾಕ್ಟೀಸ್ ಉಪ್ಪುಂಡತ್ತೆ ಐಕ ಮಾಮ ಪಂಡೆ ರೈತ ಜವಾಬ್ದಾರಿ ಯಾನ್ಗೆ ತೊನ್ವೆ ನೀನು ಲೆತೊನ್ ಪೋಪಿನ ಲೆತೊನ್ ಬರ್ಪಿನ ಇಲ್ಲಾಗ ಪೂರ ಬುಡ್ಪಿನ ಪೂರ ಜವಾಬ್ದಾರಿ ಎನ್ನ ಪಂಡೇರು ಸೊ ಎನ್ನ ಮಾಮ ಎನ್ನ ಪಿರಾವುಡು ಇತ್ತದು ಎನ್ನ ದುಮ್ಮು ನೂಕೇರು ಪೋಲ ಬಂದು ಈರ ಅಭಿನಯ ತಂಡಗ ಆಡಿಷನ್ ಕೊರ್ಪುನ ಮೂಲಕ ಒಂಜಿ ಸೇರ್ಪಡೆ ಆಯಾರು ಅವು ಆಯ್ಬಕ್ಕ ಏನ ಅನ್ಪಂಡ ಇತ್ತೆ ತುಳುರಂಗ ಭೂಮಿಗೆ ಸುರುಕೆ ಪಂಡೆ ತುಳುರಂಗ ಭೂಮಿಗೆ ಸೆನ್ಸೇಷನ್ ಆದ ಹಿಟ್ಟಾಯಿ ನಂಚಿತ ನಾಟಕ ಮಂಡ ಶಾಂಭವಿ ಆಯ್ತ ಟೈಟಲ್ ಎಂಚಿನ ಉಂಡು ಈರೈತ ಶಾಂಭವಿ ಆದು ಉಲ್ಲರ್ ಎಂಚ ಆಪುಂಡು ಒಂಜಿ ಆಡಿಷನ್ ಕೊರ್ದು ಮೇನ್ ರೋಲ್ ಅವಲ ಹಿಟ್ಟ ಹತ್ತಂಡು ಅದಗದ ಎಕ್ಸ್ಪೀರಿಯನ್ಸ್ಲ ಇತ್ತೆದ ಎಕ್ಸ್ಪೀರಿಯನ್ಸ್ಲ ಅಪಗ ಎಂಚ ಪಂಡ ರೋಲ್ ಕೊರೊಂದಿತ್ತೆ ಲೈಕ್ ಎಂಚ ಪಂಡ ಎನ್ನ ಈ ಬರಂದೆ ಕುಲ್ಲಾಯಡ್ ಯಾನು ಕಾಮಿಡಿ ಆರ್ಟಿಸ್ಟ್ ಅದು ಮಲ್ತಿತ್ತೆ ಪ್ರಿಯನ ರೋಲ್ ಮಲ್ತಿತ್ತೆ ಅವೇಡ್ ಬೊಕ್ಕ ಅವು ಎಂಚ ಪಂಡ ರಾಕೇಶ್ ಅಣ್ಣ ಆವಡು ವಿಕ್ರಮ್ ಅಣ್ಣ ಆವಡು ಶಶಿ ಅಣ್ಣ ಆವಡು ಅಗಲೊಟ್ಟು ಮಲ್ಪನಕರಿ ಒಂಥರ ಮಸ್ತ್ ಖುಷಿ ಆಪುಡು ತೆಲಿಪೋಲಿ ಏನೆಲ್ಲ ಪನೋಲಿ ತೆಲಿಪೋಲಿ ಸೊ ಅವು ಪುರ ಮಲ್ಪೋಲಿ ಅವೇಡ್ ಬೊಕ್ಕ ಒಂಚಿ ತೂಪಿನಿ ಡ್ರಾಮಾಡ್ ಐಟ್ ಎಂಕ್ ಮೇನ್ ರೋಲೇ ಕೊರ್ದಿತ್ತೇರು ಹೀರೋಯಿನ್ ಲ ಐಟ್ ನೆಗೆಟಿವ್ ರೋಲ್ ಜೋರ್ಲ ಐತೆ ಪಾಪಲೈತೆ ಸೊ 2 ರೋಲ್ ಇತ್ತಂಡು ಸೊ ಅವು ಮಲ್ತೋದಿತ್ತೆ ಅಲ್ತಿರ್ದು ಬೊಕ್ಕ ಏನು 1 ಇಯರ್ ಬ್ಯಾಂಗ್ಳೂರ್ಗೆ ಎಂಕ್ ಶಿಫ್ಟ್ ಆವಡಿತ್ತೆ ನಾನು ವರ್ಕ್ ಬೇಸಿಸ್ಡ್ ಸೊ ಏನು ಬ್ಯಾಂಗ್ಳೂರು ಪೋಯೆ ಸೊ 1 ವರ್ಷ ಡ್ರಾಪ್ ಮಲ್ತಿತ್ತೆ ಅವೇಡ್ ಬೊಕ್ಕ ಎಂಕ್ ಅಲ್ಪ ಹೆಲ್ತ್ ಇಶ್ಯೂ ಅದು ಏನು ಕೂಡ ಪಿರ ಬತ್ತೆ ಅವೇಡ್ ಬೊಕ್ಕ ಶಾಂಭವಿ ಎಂಕ್ ಶಾಂಭವಿ ಡ್ರಾಮಾ ರಿಲೀಸ್ ಆಂಡ್ ಅವಾಗ ಎಂಕ್ ಏನ ಪಂಡೇರ್ ಪನ್ನಾಗ ಎಂಕಲಿಗ ಜಾಯ್ನ್ ಆವಡ್ದು ಎಂಕಲಿಗೆ ಒಂಜಿ ಮೀಟಿಂಗ್ ಮಲ್ತದಕ್ಕೆ ಏನು ಏರೇರು ಮಾತಾ ಬರ್ಪೇರು ಸೊ ಪೂರ ಮೀಟಿಂಗ್ ಪೂರ ಮಲ್ತಬೇಕು ಅದಾಗ ಯಾನ್ ಬರ್ಪೆ ಬಂದಿತ್ತೆ ಅವೇಡ್ ಬೊಕ್ಕ ಆಫ್ಟರ್ 2 ಮಂತ್ಸ್ ಎಂಕಲಿಗ ಮುಹೂರ್ತ ಅಂಡ್ ಡ್ರಾಮಾದ ಮುಹೂರ್ತ ಆಯ್ ಬೊಕ್ಕ ನೆಕ್ಸ್ಟ್ ಎಂಕ್ ರೋಲ್ ಕೊರಿಯರ್ ರೋಲ್ ಕೊರ್ನಾಗ ಯಾನ್ ಎಂಕ್ ದಾದನ ಒಂಥರ ಎಂಕೊಂದು ಮಲ್ಪೋಲಿಯಾ ಅಂಚಪುರ ಏನೊಂದಿತ್ತೆ ಅವೇಡ್ಬೊಕ್ಕ ಫ್ರೆಂಡ್ನ ರೋಲ್ ಒಂಜಿ ಇತ್ತಂಡು ಸೊ ಸ್ಕ್ರಿಪ್ಟ್ ಕೊರಿಯರ್ ಕಲ್ತಾಯ್ಬೊಕ್ಕ ನೆಕ್ಸ್ಟ್ ಕುಡೊಂಜಿ ಸ್ಕ್ರಿಪ್ಟ್ ಕೊರ್ನಾಗ ಎಂಕೊಂಜಿ ಏನೊಂಜಿ ಶಾಂಭವಿನ ರೋಲ್ ಪಂದು ಕೊರಿಯರ್ ಅಪಗ ಒಂಥ ಕಷ್ಟ ಅಂಡ್ ಎಂಕ್ ಒಂಥರ ಕಷ್ಟದ ರೋಲ್ ಎಂಕ್ ಕಷ್ಟ ಅನ್ನಗ ಎಂಕ್ ದದನ ಒಂಥರ ಕಲ್ಪರೆಗೆ ಆವೊಂದು ಇತ್ತಜಿ ಎಂಕ್ ಸ್ಕ್ರಿಪ್ಟ್ ಅಂತೂ ಓದರೆಗೆ ಆವೊಂದಿತ್ತಜಿ ದಾಯಪನಾಗ ಎಂಕ್ ಡ್ಯೂಟಿ ಟಯರ್ಡ್ ಆದ ಬತ್ತದು ಜೊತ್ತೊಂದೇ ಇತ್ತೇನು 1 ವೀಕ್ ಟೈಮ್ ಕೊಡ್ದಿತ್ತೇರು ಕಾರ್ತಿಕಣ್ಣ ಈ ಒಂದು ಕಲ್ತದ್ದು ಬರೋಡು ನೆಕ್ಸ್ಟ್ ದಿನೇಶ್ ಅತ್ತವರ್ಸರ್ ಎಂಕೆಲ್ಲ ಡೈರೆಕ್ಟರ್ ಬರ್ಪೇರು ಸೊ ಕಲ್ತದ್ದು ಬರೋಡು ಬಂದಿತ್ತೇರು ಬಟ್ ಯಾನ್ ಆ ಟೈಮಡು 1 ವಾರ ಯಾನ್ ಕಲ್ತು ಪೋದಿತ್ತಜಿ ಸೊ ಯಾನ್ ಪೋದು ಅಲ್ಪ ಪ್ರಾಕ್ಟೀಸ್ ಮಲ್ಪನಾಗ ಇಂಕ ದಾಲ ಬರೋಂದಿತ್ತಜಿ ಮಸ್ತ್ ಡಿಸಪಾಯಿಂಟ್ ಆದಿತ್ತಂಡು ಕಾರ್ತಿಕಣ್ಣಗ್ಲ ಬೇಜಾರಾದಿತ್ತಂಡು ದಿನೇಶ್ ಸರ್ಗ್ಲ ಬೇಜಾರಾದಿತ್ತಂಡು ಆನಿಯ ರೈಟ್ಗೆ ಇಂಕ ಕಾರ್ತಿಕಣ್ಣ ಒಂಜಿ ಕೇಂಡೆ ನಿಕ್ ರೋಲು ಭಂಗ ಆಪುಂಡ ಆಪಂದು ಒಂಜಿ ಮೆಸೇಜ್ ಮಲ್ತದ ಕೇಂಡೆ ಆಪಗ ಯಾನ್ ಪಂಡೆ ಭಂಗದಾಲ ಆಪುಜಿ ಬಟ್ ಇಂಕ ಒಂತ ಕಷ್ಟ ಆವೊಂದುಂಡು ಇಂಕ ಕಲ್ಪರೆಗೆ ಒಂತ ಕಷ್ಟ ಆವೊಂದುಂಡು ಪುರ ಪಂಡೆ ಕಾರ್ತಿಕಣ್ಣ ಪಂದೇರಿ ಎಂಕ್ ಡ್ರಾಮಾ ಎಡ್ಡೆ ಆವಡು ದಾದ ಮಲ್ಪ ಪಂದೆ ಎಂಕ್ ಗೊತ್ತುಜ್ಜಿ ಎಂಕ್ ಡ್ರಾಮಾ ಎಡ್ಡೆ ಆವಡು ಅಂತ ಪಂಡೇರ್ ಅವಿಡ್ಬೇಕ ಯಾನ್ ಪಂಡೆ ಪೊಕ್ಕಡೆ ಎನ್ನ ಹೆಸರದು ಡ್ರಾಮಾ ಹಾಳವರೇ ಬಲ್ಲಿ ಪಂದೆ ಯಾನ್ ಕಾರ್ತಿಕಣ್ಣಡ ಪಂದೆ ಯಾನ್ ಡ್ರಾಮಾ ಡ್ರಾಪ್ ಮಲ್ಪೆ ಎಂಕ್ ಬೊಡ್ಚಿ ಇಂದ ಪಂಡೆ ಯಾನ್ ಐಕ ಕಾರ್ತಿಕಣ್ಣ ಯಾರು ಪಂಡೇರು ಈ ಏಪಲ ಬುಡ್ದು ಕೊರ್ರೆ ಬಲ್ಲಿ ನಿನ್ನಡೆ ಕೆಪಾಸಿಟಿ ಉಂಡು ನಿಂಡೆ ಇತ್ತಿನಕ್ಕೆ ಯಾನಿಕ್ಕ ಒಂದು ರೋಲ್ ಕೊರ್ನಿ ಎಂಕಲು ವಿಕ್ರಮಣ್ಣ ಆವಡು ಕಾರ್ತಿಕಣ್ಣ ಆವಡು ಅಕ್ಕಲ್ 2 ಜನಲ್ಲ ಎಂಕ ಏತು ಪಂಡೇರ್ ಪಂಡ ನಿಂದ ಆಪುಂಡು ಅವೇ ಅಕುಲು ಪನ್ನಿನ ಸಾದ್ ಶಾಂಭವಿ ನಾಟಕ ತೂತಿನ ಅಕುಲು ಅಭಿನಯ ತಂಡಡು ಈರ ಅಭಿನಯ ಮಲ್ದರ್ ಆ ಶಾಂಭವಿ ಪಾತ್ರ ಮಲ್ದಿನಾರು ಏರು ಈತು ಶೋಕು ಪಾತ್ರನ ಮಲ್ಪೋಲಿಯ ಪ್ರಜ್ಞಾ ಕುರ್ಕಾಲ್ ಪನ್ಪಿನಕುಲು ಮಸ್ತ್ ಜನ ಐತ ಏನ ಒಂಜಿ ಐತ ಬಗ್ಗೆ ಪನ್ಪರೆ ಮಸ್ತ್ ಖುಷಿ ಒಂದು ನಿಜ ಪನೋಡ ಅಂಟ ಯಾನ ಇತ್ನೆಟ್ಟ ಮಲ್ದಿನ ಡ್ರಾಮಾಡ್ ಪನ್ಪೇರ್ ಎಡ್ಡೆ ಆತುಂಡು ಮಸ್ತ್ ಎಡ್ಡೆ ಡ್ರಾಮಾ ಇವನ್ ಬರಂದೆ ಕುಲ್ಲ ಎಡ್ಲ ಸಂಜೆನ ರೋಲ್ನ ಮಲ್ಪರೆ ಸ್ಟಾರ್ಟ್ ಮಲ್ತೇವೆ ಎಡ್ಬೊಕ್ಕಲ್ಲ ಐಟ್ಲ ಎಡ್ಡೆ ಪುಗ್ಗರ ಒಂದಿತ್ತೇರು ಬಟ್ ನೆಟ್ ಎಂಕ ಅವೆಡ್ದು ಎಕ್ಸ್ಪೆಕ್ಟ್ ಮಲ್ತಿನ ಎಡ್ಲ ಜಾಸ್ತಿ ಪುಗ್ಗರ ಒಂದುಲ್ಲೇರು ಮಸ್ತ್ ಜನ ಮೆಸೇಜಸ್ ಪೂರ ಮಲ್ತೊಂದುಲ್ಲೇರು ನಿನ್ನ ಆ್ಯಕ್ಟಿಂಗ್ ಮೈಂಡ್ ಬ್ಲೋವಿಂಗ್ ಆ್ಯಕ್ಟಿಂಗ್ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಇವನ್ ಎನ್ನ ಅಮ್ಮ ಏತ್ ಹೆಲ್ಪ್ ಮಲ್ದಿರ್ ಪನ್ನಾಗ ಇತ್ತೇನ ಅಮ್ಮ ಬರ್ಪಿನಿ ಸೊ ಮಾಮಗ ಅಂತ ಬೇಲೆದ ಇಶ್ಯೂ ಹಸ್ರದ್ದು ಮಾಮ ಬರೋಂದಿಜ್ಜೇರು ಪ್ರಾಕ್ಟೀಸಿಗೆ ಪೂರ ಲೆತ್ತೊಂದು ಪೊರೆ ಬರೋಂದಿಜ್ಜೇರು ಬಟ್ ಸಪೋರ್ಟ್ ಮಲ್ಪೇರಾರು ಬಟ್ ಇತ್ತೇನ ಅಮ್ಮನೇ ಬರ್ಪಿನಿ ಅಮ್ಮ ಅಲ್ಪ ಆಡಿಯನ್ಸ್ ಅದಕ್ಕುಲ್ಲೊಂದು ಪನ್ನಾಗ ಅಲ್ಪ ಪಿರೋಡ್ ಪೂರ ಪನೊಂದುಪ್ಪೆ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಅಲ್ನ ಎಡ್ಡ ಆ್ಯಕ್ಟ್ ಮಲ್ಪೋಲು ಅಂಚ ಪೂರ ಪನ್ನಾಗ ಎಂಕ ಏತು ಖುಷಿ ಆಪುಂಡು ಪನ್ನಾಗ ಅವು ಎಂಕ ಇತ್ತೆ ಒಂಜಿ ಏನೊಂಜಿ ಟರ್ನಿಂಗ್ ಪಾಯಿಂಟ್ ಬಂದು ಎಂಕ ಫೀಲ್ ಆವೊಂದುಂಡು ಸೊ ಶಾಂಭವಿ ಬನ್ನಾಗ
ಇರೆಡ ನನಲಾತ ಪಾತೆರೆಗೊಂಡು ಕಾರ್ಯಕ್ರಮದ ಒಂಜಿ ಎಲ್ಲೆ ವಿರಾಮ. ನೋಡಿದ್ರಲ್ಲ ವೀಕ್ಷಕರೇ, ಇಂದಿನ ಸಾಧಕೆ ಅವರು ಅವರ ಒಂದು ಸಾಧನೆಯ ಹಾದಿ ಬಗ್ಗೆ ನಮ್ಮ ಜೊತೆ ಹೇಳ್ತಾ ಇದ್ರು. ಅವರ ಜೊತೆ ಮತ್ತಷ್ಟು ಮಾತನಾಡೋಣ. ಕಾರ್ಯಕ್ರಮದಲ್ಲಿ ಒಂದು ಪುಟ್ಟ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ವಿರಾಮದ ನಂತರ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಮತ್ತೊಮ್ಮೆ ನಮ್ಮ ಇಂದಿನ ಅತಿಥಿಯನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಓಕೆ ಪಂಡ ಈ ರೀತಿ ತುಲೆ ನ್ಯಾಚುರಲ್ ಆದ ಆ್ಯಕ್ಟಿಂಗ್ ಬರ್ಪುಣ್ ಪಂದಾಂಡ ಮಸ್ತ್ ಇರು ಬಂಗ ಬಿಡ್ತಾರಂದ ಅಂಡ ಅವಲ್ಲ ಇರು ಜಾಬ್ ಮಲ್ತೊಂದುಲ್ಲರ್ ಪಂಡರ್ ಎಂಚ ಮ್ಯಾನೇಜ್ ಮಲ್ತಾರ ಪ್ರಾಕ್ಟೀಸ್ ಜಾಬ್ ಪೂರ ಇತ್ತೆ ನಾನು ARM ಕಿಯಾ ಮೋಟರ್ಸ್ ವರ್ಕ್ ಮಲ್ತೊಂದುಲ್ಲೆ ಕಿಯಾ ಶೋರೂಮುಡು. ಸೊ ಇಂಕಲ್ಲ ಮ್ಯಾನೇಜರ್ ಆವಡ್ ಇಂಕಲ್ಲ ಸ್ಟಾಫ್ ನಕಲ್ ಮಸ್ತ್ ಸಪೋರ್ಟ್ ಮಲ್ಪುವೆರ್ ಇಂಕ್. ಕೆಲವು ಸರ್ತಿ ಲೇಟ್ ಆಂಡಲ್ಲ ಏನು ಮ್ಯಾನೇಜರ್ಗೆ ಒಂಜಿ ಮೆಸೇಜ್ ಪಾಡಿ ಇಡಲ್ಲ. ಓಕೆ ಅಂದ ಬಲ್ಲೆ ಪನ್ಪೇರ್ ನಿದ್ರದ ಟೈಮ್ ಉಡುಪುರ ಅಂತ ಕಷ್ಟ ಒಂದಿತ್ತಂಡು. ಕೆಲವು ಸರ್ತಿ ಇಂಕ ಹೆಲ್ತ್ ಕಾನ್ಷಿಯಸ್ ಪುರ ಬನ್ನಕ ಹುಷಾರಿಪ್ಪಂದಿನಪ್ಪಗ ಅಂತ ಕಷ್ಟ ಒಂದಿತ್ತಂಡು. ಬಟ್ ಮ್ಯಾನೇಜ್ ಮಲ್ತೊಂದಿತ್ತೆ ದುಂಬು ಕಾಲೇಜ್ ದಾಂಡ ಮಲ್ಲೆ ಜೊಂಚೆ ಫ್ರೀ ಟೈಮ್ ಉಡುಪುರ ಜಪ್ಪೋಲಿ. ಬಟ್ ಇತ್ತೆ ವರ್ಕ್ ಟೈಮ್ ಅವ ಮತ್ತು ಆಪು ಜೊತೆ ಏನು ಇತ್ತನಲ್ಲ ಏತೇ ಲೇಟ್ ಆದಿತ್ತನಲ್ಲ ಏನು ಕಾಣಲಕ್ಕೊಂದು ಪೋಪಯನ್ ಕಾಣಲಕ್ಕೊಂದು ಪೋದು ಈವ್ನಿಂಗ್ ಬರ್ತದ್ದು ರೆಸ್ಟ್ ಮಲ್ತೊಂದಿತ್ತಯನ್ ಒಂಜಿ ಹಾಫ್ ಎನ್ ಅವರ್ 1 hour ನಿದ್ರೆ ಇತ್ತನಲ್ಲ ಯಾವ. ಸೊ ಅಡ್ಜಸ್ಟ್ ಮಲ್ತೊಂದು ಪೋಂದುಪ್ಪಯನ್. ಓಕೆ ಅಡ್ಜಸ್ಟ್ ಮಲ್ತ ಆಪುಂಡ ಅಮ್ಮನ ಮಸ್ತ್ ಸಪೋರ್ಟ್ ಉಂಡು. ಓಕೆ ಅಮ್ಮ ಒಂಜಿ ಏತ್ ಸಪೋರ್ಟ್ ಮಲ್ಪೇರಿ ಈಗ ಅವು ಪಂಡ್ರೆಗ ಆಪುಜಿ ಆತ ಸಪೋರ್ಟ್ ಮಲ್ಪೇರಾರ್. ಪ್ರತಿ ಟೈಮ್ ಇಡ್ಲಾ ಈ ಟ್ರಯಲ್ ಪುರೊಪ್ಪನಾಗ ಪುಲ್ಲೆ ಮಾತ ಆಪುಂಡು ಮುಗ್ಯನಾಗ ಮಾತ ಕಾಂಡೆ ಮಾತ ಆಪುಂಡು. ಸೊ ಆ ಟೈಮ್ ಇಡ್ಲಾ ಇಂಕ್ ಒಂದು ನೀರು ಕನ್ಪಿನವಡು ಬೆಚ್ಚ ನೀರು ಕನ್ಪಿನವಡು ಟಯರ್ಡ್ ಆನಾಗ ಇಂಚ ಕುಲ್ಲೊಂದು ಪನ ಗಾಳಿ ಪಾಡುನವಡು ಪ್ರತಿ ಒಂಜೆಕ್ಕಲ ಇಂಕು ಒಂದೊಂಜಿ ಆನ ಪಜ್ಜೆ ದಿಯನಾಗ ಆರ್ ಇಂಕ್ ಸಪೋರ್ಟ್ ಮಲ್ತೊಂದು ಉಪ್ಪೇರಾರ್. ಸೊ ಎವ್ರಿ ಡ್ರಾಮಾಗ್ಲ ಬರ್ಪೇರು ನೈಟ್ ಟೈಮ್ ಮತ್ತು ಲೇಟ್ ಆಪುಂಡತ್ತೆ ಅಕಲೆಗ್ಲ ನಿದ್ರೆ ಉಪ್ಪುಜಿ ಅಕ್ಕೆಲ್ಲ ಬುಡ್ಪೇರೆ ಇಜ್ಜಿ ಪನ್ಪುಜಿ ಪಾಪ ಅಕುಲು ಎನ್ನ ಇಲ್ಲ ಬತ್ತದು ಬುಡ್ದು ಪುರ ಪೋನಾಗ ಅಗಲೆಗ್ಲ ಟಯರ್ಡ್ ಅತ್ತೆ ಬೊಕ್ಕ ಅಂಚ ದುಪ್ಪನಗೆ ನಮ್ಮ ಬರ್ಪೇರೆ ಒಟ್ಟುಗು ಪ್ರತಿ ಡ್ರಾಮಾಡ್ಲ ಎನ್ನ ಲೆತ್ತೊಂದು ಪೋರೆ ಲೆತ್ತೊಂದು ಬರೆಗೆ ಪುರ ಬರ್ಪೇರ ಅಂಚ. ಓಕೆ ಇದ ಮುಟ್ಟ ಇರು ಫಿಲ್ಮ್ ಮೇಲೆ ಆ್ಯಕ್ಟ್ ಮಲ್ದಾರ ಚಾನ್ಸ್ ಸಿಕ್ಕದಂಡ ಫಿಲ್ಮ್ ಪಡ ಶಾರ್ಟ್ ಮೂವಿಡ್ ಮಾತ್ರ ಏನು ಆ್ಯಕ್ಟ್ ಮಲ್ದೀನಿ. ಶಾರ್ಟ್ ಮೂವಿಡ್ ಅವೆ ಸ್ನೇಹದಾರೆ ಪಂದೊಂದು ಶಾರ್ಟ್ ಮೂವಿಡ್ ಐಟ್ ಆ್ಯಕ್ಟ್ ಮಲ್ದೆ. ಬೊಕ್ಕ ರಡ್ಡು ಪಜ್ಜೆ ಐಟ್ ಆ್ಯಕ್ಟ್ ಮಲ್ದೆ. ಬೊಕ್ಕ ಒಂದು ಒಂಜಿ ಪೊಣ್ಣನ ಮನಸ್ಸು ಆಲ್ಬಮ್ ಸಾಂಗ್ ಅವು ಒಂಜಿ ಆಲ್ಬಮ್ ಸಾಂಗ್ ಒಂಜಿ ಆ್ಯಕ್ಟ್ ಮಲ್ದಿತ್ತು. ಒಂಜಿ ವೇಳೆ ಶಾಂಭವಿ ನಾಟಕದ ಅಭಿನಯ ತೂದು ಇರೆಗೊಂಜಿ ಫಿಲ್ಮ್ದ ಚಾನ್ಸ್ ಕೊರಿಯಂಡ ಏನ ಇರ್ನೊಂಜಿ ಒಪಿನಿಯನ್ ಅವಾರ್ಡ್ ಏನ ರಿಯಾಕ್ಷನ್ ಕೊರ್ಪಾರಿ ಪಂಡ್ರೆಗ ಬಂದು. ಸೊ ಅವು ಎತ್ ಎಂಕ್ ತಿಕ್ಕಂಡ ಮಲ್ಲೆ ಪಂದ್ ನಾನು ಎನ್ನೊಂದುಲ್ಲೆ. ಸೊ ಯಾನು ನೆಕ್ಸ್ಟ್ ಮೂವಿಗೆ ತಿಕ್ಕಂಡು ನಾನು ಖಂಡಿತ ಒದ್ಲ ಪೋಪನ್. ಒಂಜಿ ಈ ನಾಟಕಗಳ ಶಾರ್ಟ್ ಫಿಲ್ಮ್ ಪಂಡರ್ ಶಾರ್ಟ್ ಫಿಲ್ಮ್ ಪೋತು ಪಂಡ ಏನೋ ಒಂಜಿ ಡಿಫ್ರೆಂಟ್ ಆಯ್ತಾ ಡಿಫ್ರೆಂಟ್ ಪನ್ನ ನಾಟಕ ದಾಂಡ ನಮ್ಮ ಒಂದು ಶಾರ್ಟ್ ಮೂವಿ ದಾಂಡ ಸ್ಕ್ರಿಪ್ಟ್ ಕೊರ್ಪೇರು ಕ್ಯಾಮ್ರಾದ ಎದುರು ಮಲ್ಪೋಲಿ ಓಕೆ ದಯಪಡ್ನಾಗ ಒಂದು 2-3 ಶಾರ್ಟ್ ಆಡಲ್ಲ ಗೆಪ್ಪೋಲಿ ಆಂಡ ಅಲ್ಪ ಏರು ಉಪ್ಪೇರು ನಮ್ಮ ಒಂದು ಆರ್ಟಿಸ್ಟ್ನಾಗಲು ಉಪ್ಪೇರು ಡೈರೆಕ್ಟರ್ ಉಪ್ಪೇರು ಪ್ರೊಡ್ಯೂಸರ್ ಉಪ್ಪೇರು ಆಗಲೇ ಉಪ್ಪುನತೆ. ಬಟ್ ಡ್ರಾಮಾ ದಾಂಡ ಆತ ಜನತ ಎದುರುಡು ನಮ್ಮ ಒಂಜೇ ಒಂದೆಟ್ಟು ಟೇಕಡು ನಮ್ಮ ಪಾತೆರೊಂದು ಪೋಡತ್ತೆ ಮಸ್ತ್ ಡಿಫ್ರೆನ್ಸ್ ಆಪುಂಡು. ಮಾತ್ರ ಎಂಕಿತ ಎಂಚ ಆಪುಂಡು ಪಂಡ ಎಂಕ್ ಡ್ರಾಮಾನೇ ಈಸಿ ಪಂದ ಆಪುಂಡು. ಕೆಲವೇರು ಪನ್ಪೇರು ಮೂವಿಡ್ ಅಂತ ಈಸಿ ದಯಪಡ್ನಾಗ ಗೆತ್ತೊಂದು ಪುರ ಪೋಲಿ. ಬಟ್ ಎಂಕ್ ಒಂದೇ ಕಷ್ಟ ಆಪುಂಡು ಎಂಕ್ ಶಾರ್ಟ್ ಮೂವಿಡ್ ಅವಡ್ ಐಟ್ ಪುರ ಕಷ್ಟ ಆಪುಂಡು ಕ್ಯಾಮ್ರಾದ ಎದುರು ಆಕ್ಟ್ ಮಲ್ಪರಿಗೆ ಎಂಕ್ ಕಷ್ಟ ಆಪುಂಡು ನೆಟ್ ಎಂಕ್ ಈಸಿ ಆಪುಂಡು ಹಂಚ. ಸೊ ಯಾ ನೆಟ್ಟೆ ಒಂದೇ ಬೇಸಿಡ್ ನಾಟಕನೇ ಈಸಿ ಬಂದ ನಾಟಕನೇ ಈಸಿ ಬಂದ ಪನ್ಪಿನಿ. ಒಂಜಿ ಏನಾತನ್ ಪಂಡ ಇತ್ತದ ಒಂದೇಟ್ ನಾಟಕ ಮಲ್ಪುನ ಪೊಣ್ಣುಲು ಪಂಡ ಒಂಜಿ ತಿರ್ತು ಮಲ್ತ ಪಾತೆರ್ವೇರು ಬೊಕ್ಕ ಇರ್ನ ಇಲ್ಲದಕ್ಕೂ ಇರೆಗ್ ಸಪೋರ್ಟ್ ಮಲ್ದೇರು ಆಡ ಕೆಲವು ಪೊಣ್ಣುಲೆಗ್ ನಾಟಕದ ಅಭಿನಯ ಮಲ್ಪರೆ ಮಸ್ತ್ ಆಸೆ ಪೊಣ್ಣು ಆಡ ಇಲ್ಲದಕ್ಕೂ ಸಪೋರ್ಟ್ ಮಲ್ಪುಜೇರು ಜನಕ್ಕಲು ಕೆಲವೊಂಜಿ ಏನೋ ಒಂಜಿ ಪಾತೆರ ಪನ್ಪೇರು ಪಂದು ಗೊತ್ತಾತಂಡ ಐತ ಬಗ್ಗೆ ಒಂಜಿ ನಾಟಕದ ಅಭಿನಯ ಮಲ್ಪುನ ಪೊಣ್ಣುಲ ಬಗ್ಗೆ ಇರ್ದಾದ ಪನ್ಪಾರೆ. ಎಸ್ ಈವನ್ ಎಂಕಲ ಬೈದುಂಡು ಅನ್ನ ಇಜ್ಜಿ ಪನ್ಪುಜಿ ಎಂಕಲ ಬೈದುಂಡು. ಸೊ ಕೆಲವೇರು ಪನ್ಪೇರು ನೈಟ್ ಟೈಮಡ್ ಪೂರ ಪೋಪೇರು ಬರ್ಪೇರು ಏರೇರು ಬುಡ್ಪೇರು ಅಂಚ ಪೂರ ಮಸ್ತ್ ಗಾಸಿಪಿಂಗ್ ಪೂರ ಇಪ್ಪುಂಡೆ ಯೂಶ್ವಲಿ ಇಪ್ಪುಂಡೆ ಅಂಚ ಉಪ್ಪನಾಗ ಮಾತ ಪೊಣ್ಣುಲ್ಲ ಒಂಜೇ ಲೆಕ್ಕ ಇಪ್ಪುಜೇರು ನಮ್ಮ ಟ್ಯಾಲೆಂಟ್ ನಮ್ಮ ಏನ ಮಲ್ಪು ನಮ್ಮ ಮನಸ್ತ ಬೇನೆ ಏನೋ ಉಂಡು ಅವೇನು ಪೂರ ನಮ್ಮ ದೆಂಗದ ನಮ್ಮ ಒಂಜಿ ಜನಕ್ಕಲೆಗ ಖುಷಿ ಕೊರ್ರೆಗೋಸ್ಕರ ನಮ್ಮ ಆ್ಯಕ್ಟ್ ಮಲ್ಪ ನಮ್ಮ ಮಾತಗಲೆದುರು ಆ್ಯಕ್ಟ್ ಮಲ್ಪ ನಮ್ಮ ಟ್ಯಾಲೆಂಟ್ ನಮ್ಮ ತೋಜವನು ಅಂದತ್ತೆ ಪನ್ಲೆ. ಸೊ ಆ ಟೈಮು ನಮ್ಮ ಅವೇನು ಪೂರ ಮಂಡೆಗೆ ತೊಂಡ್ರೆಗೆ ಬಲ್ಲಿ
ಯಾನ್ಲ ಈವನ್ ಎಂಕ್ಲ ಅಂಚನೆ ಎಂಕ್ಲ ಮಸ್ತ್ ಬೈದುಂಡು ಎಂಕ್ಲ ಅಂಚನೆ ಪನೋದಿತ್ತರು ಯಾನು ಒವ್ವೆಲ್ಲ ನಮ್ಮ ಪನ್ಪೇರು ಎಂಕ ಗೊತ್ತುಂಡ ತೈ ಎಂಚ ಪಂದ್ ಈ ಆಕ್ಟ್ ಮಲ್ಪರೆ ಪೋಪಿನಿ ಏನೆಲ್ಲ ದಾದಲ್ಲ ಪನಡ್ ಮಲ್ಲೆಜ್ಜಿ ಈ ಮಲ್ತೊಂದು ಪೋಲ ಅಂಚ ಪನ್ಪೇರು ಸೊ ಅಂಚ ದುಪ್ಪನಗ ಯಾನು ಐಕೆ ಅಂತಾಲ ಪಂಡ್ರಿಗೆ ಪೋಪುಜಿ ಪಣ ಪನ್ಪಿನಕುಲ್ ಪಣೊಂದೇ ನಮ್ಮ ಬಾಯಿ ಮುಚ್ಚರೆಗ ಆಪುಜತೆ ನಮಕ್ ಸೊ ಅಂಚ ನಮ್ಮ ಬೆಲೆ ನಮ್ಮ ಮಲ್ಪೊಡು ಅದೇ ಓಕೆ ನಾಟಕ ಪನ್ನಾಗ ಒಂಜಿ ಕೆಲವೊಂಜಿ ಫನ್ನಿ ಇನ್ಸಿಡೆಂಟ್ ಆಪುಂಡಿತ್ತೆ ಡೈಲಾಗ್ ತಪ್ಪು ನಾವು ಅವು ಮಾತ ಒಂಜಿ ಎಂಕಲಿಗೆ ಅವು ಬೊಕ್ಕ ಅಲ್ಪ ಎಂಕಲಿಗೆ ಓ ತತ್ತಂದಾಣಲ್ಲ ತಿರ್ತುವರ್ನಾಗ ಜೋರ್ ತೇಲ್ಕೆ ಬರಡು ಅಂಚಿನ ಒಂಜಿ ಇನ್ಸಿಡೆಂಟ್ ಆತಂಡಿರೆ ಮಸ್ತ್ ಸರ್ತಿ ಆತ ಯಾನಂತೂ ಏಪಲ ತತ್ತೊಂದು ಉಪ್ಪುಂಡು ಯಾನ್ ಸ್ಟೇಜ್ ಇತ್ತೆ ಕಾಮಿಡಿ ರೋಲ್ ಅಂಡ ಓಕೆ ಮಲ್ಲೇಜಿ ನಮ್ಮನೆ ತೆಲ್ಪು ನಮಕ್ ಗೊತ್ತುಪ್ಪುಂಡು ತೆಲ್ತೊಂದು ಪೋಪ ಅಂಡ ಸೀರಿಯಸ್ ರೋಲ್ ದಪ್ಪಗ ಮಸ್ತ್ ಒಂಥರ ಟೆನ್ಷನ್ ಆಪಿನಿ ತೆಲ್ಪು ಲೆಕ್ಕಲ್ಲ ಇಜ್ಜತೆ ಸೊ ಅದಾಗ ಆ ವಾಯ್ ಬೊಕ್ಕ ಎಂಕಲ್ ಪಿರೋಡ್ ಬತ್ತದು ಅವ ಇಂಚ ಅಂಡ ಅವು ಅಂಚ ಅಂಡ ಮತ್ತೆ ತೆಲ್ಪು ಎಂಕಲ್ ಸ್ಟೇಜ್ ದ ಪಿರೋಡ್ ಬತ್ತ ಜೋರ್ ತೆಲ್ಪು ಎಂಕಲ್ ಸೊ ಅವು ಮಸ್ತ್ ಎಂಕ್ ಇನ್ಸಿಡೆಂಟ್ ಆತಂಡ್ ಇರೆಗ್ ನಾಟಕ ಕ್ಷೇತ್ರ ಮಸ್ತ್ ಖುಷಿ ಕೊರಿ ನಂಚಿತ್ನ ಪಾತ್ರವು ಶಾಂಭವಿ ಶಾಂಭವಿ ಎಸ್ ಓಕೆ ಕರೆಂಟ್ ಶಾಂಭವಿ ಅಪ್ಪ ನೀರೇನು ಪ್ರಜ್ಞಾ ಪನ್ಪನೆ ಬರ್ತಿ ಶಾಂಭವಿಯೇ ಪನ್ಪಿನಿ ಸೊ ರೀಸೆಂಟ್ ಆದ ಎಂಕ್ ಕೂಡ ಒಂದು ಇನ್ಸಿಡೆಂಟ್ ಆದಿತ್ತು ರೀಸೆಂಟ್ ಆದ ಎಂಕ ಒಂಜಿ ಏನ ಬರ್ಡೇ ಟೈಮ್ ಮಾಡ್ಲ ಅಂಚನೆ ಮಸ್ತ್ ವಿಶಸ್ ಮಾತ ಬತ್ತಿತ್ತನ್ ಕೆಲವು ಜನ ಮಾತ ಪ್ರಜ್ಞಾ ಹ್ಯಾಪಿ ಬರ್ಡೇ ಪ್ರಜ್ಞಾ ಆಲ್ಮೋಸ್ಟ್ ಒಂಜಿ 25% ಆಯ್ತು ಹ್ಯಾಪಿ ಬರ್ಡೇ ಶಾಂಭವಿ ಪಂದೆ ಎಂಕ್ ವಿಶ್ ಮಲ್ತೊಂದಿತ್ತೇರು ಮಾತಾಗಲ್ಲ ಐತೆ ಶಾಂಭವಿಯೇ ಪುದರ ಅದು ಹೋತುಂಡಿಕ್ಕಿತ್ತೆ ಅಂಚ ಒಂಜಿ ವೇಳೆ ಇರೆಗ್ ಒಂಜಿ ಫ್ಯಾನ್ಸ್ ಕ್ಲಬ್ ಕ್ರಿಯೇಟ್ ಅಂದಂದೆ ಆ ಫ್ಯಾನ್ಸ್ ಕ್ಲಬ್ ಇರೆಗ್ ದುಂಬುಡ್ದಿಂಚೆ ಎಪ್ಪುಂಡ ಅತ್ ಶಾಂಭವಿ ನಾಟಕ ತೂದು ಫ್ಯಾನ್ಸ್ ಕ್ಲಬ್ ಆಯರ ಬೊಕ ಆ ಫ್ಯಾನ್ಸ್ ಕ್ಲಬ್ ಎಂಚ ಎಪ್ಪುಂಡು ಪಂಡ ಈರೊಂಜಿ ಆರ್ಟಿಸ್ಟ್ ಮೇರ್ ಪ್ರಜ್ಞಾ ಕುರ್ಕಲ್ ಶಾಂಭವಿ ಪಂದ್ ಗುರ್ತ ಏತ್ ಖುಷಿ ಆಪುಂಡು ಇರೆಗ್ ಮಸ್ತ್ ಖುಷಿ ಆಪುಂಡು ಅಂಚ ಆಂಡ ಎಡ್ಡೆ ಸೊ ಗೊತ್ತುಜಿ ಫ್ಯೂಚರ್ ದಾದ ಆವು ಬಂದ್ ಬಟ್ ಆವಡ್ ಬಂದೆ ಅನ್ಕೇನು ನಾತೆ ಇದು ಮುಟ್ಟ ಅಂಚ ಆತಂಡ ಇರುವಲ್ಲಾಣಲ್ಲ ಪೋಯಿನದಾಗ ಗುರ್ತದಂತ ನಕ್ಲು ಬತ್ತು ಪಾತೆರ್ದಿನ ಮಸ್ತ್ ಕಡೆಟ್ ಆತಂಡು ಎಂಚ ಗುರ್ತು ಮಲ್ಪೇರ್ ಪನ್ನಾಗ ಪುದರ್ ದಾಲತ್ ಪನ್ಪುಜಿ ನಾಟಕದಾರತ ಅಂದ್ ಪಂದ್ ಗುರ್ತು ಮಲ್ಪೇರ್ ಬಟ್ ಶಾಂಭವಿ ಬನ್ನಾಗ ಏನ ಅನ್ಪಣ್ಣಾಗ ಎಂಕಿತ ಶಾಂಭವಿ ಅತ ಅಂದ್ ಪನ್ಪೇರ್ ದುಮ್ಮೆ ಎಂಚ ಎತ್ತಂಡು ಈ ನಾಟಕದಾರತ ಮಸ್ತ್ ಎಡ್ಡೆ ಮಲ್ಪುವರು ಡ್ರಾಮಾ ಆರ್ಟಿಸ್ಟ್ ಅತೆ ಅಂಚ ಪನ್ಪೇರ್ ಬಟ್ ಇತ್ತೆ ಈ ಒಂದು ಶಾಂಭವಿ ಟ್ರೆಂಡಿಂಗ್ ಮನ್ನಾಗ ಶಾಂಭವಿ ಅತ್ತ ಇರು ಎಡ್ಡೆ ಮಲ್ಪುವರ್ ಇರ್ ಶಾಂಭವಿಯತೆ ಅಂಜರಿ ಪೋಪೇರು ಸೊ ನಾಟಕದಾರದ್ದು ಶಾಂಭವಿ ಪಂದೊಂಜಿ ಪುದರ್ ಬನ್ನಾಗ ಮಸ್ತ್ ಖುಷಿ ಆಪುಡು ಅದೊಂಜಿ ಡಿಫ್ರೆನ್ಸ್ ಎಂಕಿತ್ತ ತೋಜೊಂದುಂಡು ಸೊ ಅಂಚ ಓಕೆ ಸುರೂಕಾದ ಶಾಂಭವಿ ರಿಲೀಸ್ ಆಂಡು ಮುರಣಿ ಅತ್ತೆ ಅವು ಸುರೂಕು ನಿಕುಲು ಪ್ರದರ್ಶನ ಕೊರ್ನಾಗ ಮನಸ್ಸು ಮಸ್ತ್ ಪೋಡಿಗೆ ದಾದಾ ಪುಣದಾನೆ ಜನಕುಲು ಎಂಚ ಎಸೆಪ್ಟ್ ಮಲ್ಪೇರ ದಾನೆ ಪಂದು ಒಂಜಿ ಇಪ್ಪುಂಡು ನಿಕುಲು ನಾಟಕ ಪೂರ ಬತ್ತದ ಜನಕುಲು ಒಂಜಿ ರಿಯಾಕ್ಷನ್ ಎಂಚಿತ್ತು ಸುರೂ ಬಾರಿ ತೂವನಾಗ ಫಸ್ಟ್ ಶೋ ನಮ್ಮ ಅಲೆಊರು ಆತೀನಿ ಅಲೆಊರು ನಮ್ಮ ಗಣಪತಿ ಕಟ್ಟೆದಲ್ಪ ಒಂಜಿ ಹಾಲ್ ಉಂಡು ಸೊ ಅಲ್ಪ ಆ ವೇದಿಕೆ ಆತೀನಿ ಸುರುಟು ಎಂಕ್ ಮಸ್ತ್ ಪೋಡಿಗೆ ಆವೊಂದಿತ್ತುಂಡು ಈವನ್ ಒಂಜಿ ಪನ್ನಾಗ ಎಂಕ್ ಪ್ರಥಮಣ್ಣ ಎಂಕಲ ಒಂದು ಮೇನ್ ಹೀರೋ ಆರ್ ಅರಡಲ ಯಾನ್ ಪನೊಂದಿತ್ತೆ ಸ್ಟಾರ್ಟಿಂಗ್ ಅವೇ ಟ್ರಯಲ್ ತಪ್ಪಗ ಆ ಒಂದಿತ್ತೆ ಜೊತೆ ಅಪ್ಪಗ ಏನ್ ಅರಡ ಪನೊಂದಿತ್ತೆ ಅಣ್ಣ ಎಂಕ್ ಮಸ್ತ್ ಕಷ್ಟ ಆವೊಂದುಂಡು ಅಣ್ಣ ಪಂದ್ ಆರ್ಲ ಅಂಚನೆ ಪ್ರತಿ ಒಂಜಿ ಉಂದೆಕ್ಕಲ ಎಂಕ್ ಈ ಡೈಲಾಗ್ ಬಾಯ್ ಹಟ್ ಮಲ್ಪೊಡ್ಚಿ ಅರ್ಥ ಮಲ್ತೊಂದು ಮಲ್ಪ್ಲ ಅಂಚ ಪುರ ಪನೊಂದು ಎಂಕ್ ಆರ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದಿತ್ತೇರ್ ಆರ್ಲ ಪನೊಂದೇ ಇತ್ತೇರ್ ಅವು ಆಯ್ ಬೊಕ್ಕ ಟ್ರಯಲ್ ಮಾತ ಆಂಡ್ ಡ್ರಾಮಾ ರಿಲೀಸ್ ಆಂಡ್ ಮಸ್ತ್ ಪೋಡಿಗೆ ಆವೊಂದಿತ್ತುಂಡು ಮೇನ್ ರೋಲ್ ಅತೆ ಸೊ ಎಂಚ ಪೋಪುಂಡ ಯಾನ್ ಏನ ಮಲ್ಪೆನ ಎಂಕ್ ಗೊತ್ತುಜ್ಜಿ ಮಲ್ಪೆ ಎನ್ನಡೆ ಏತು ಉಂಡು ಆತ ಮಲ್ಪೆ ಪಂದ್ ಯಾನ್ ಮಲ್ತಿ ಬೊಕ್ಕ ಯಾನ್ ಒಂಜಿ ನಾರ್ಮಲ್ ಆವ್ರೇಜ್ಡ್ ಒಂಜಿ ಯಾನ್ ಎಕ್ಸ್ಪೆಕ್ಟೇಷನ್ ದಿದಿತ್ತೆ ಒಂಜಿ ಆಂಡ್ ಪಂದ್ ಬಟ್ ಅಲ್ಪ ಡ್ರಾಮಾ ಆದ್ ಜನಕುಲು ಬತ್ತದು ಎಂಕ್ ಎಡ್ಡೆ ಆತಂಡು ಪಂದ್ ಮಸ್ತ್ ಜನ ಬತ್ತದು ಪಂಡರು ಎಡ್ಡೆ ಆತಂಡು ಪನ್ನಾಗ ಆ ಟೈಮ್ಡ್ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಎಡ್ಲ ಮೀರು ಪೋದಿತ್ತುಂಡು ಸೊ ಮಾತಕುಲ್ಲ ಬತ್ತದು ಮಸ್ತ್ ಎಡ್ಡೆ ಆತಂಡು ಎನ್ನ ಲೈಫ್ಡ್ ಎನ್ನ ಫಸ್ಟ್ ಟೈಮ್ ಎನ್ನ ಲೈಫ್ಡ್ ಆನಿ ಯಾನು ಅಂಚ ಯಾನ್ ಜನಕಲ್ನ ರಿಯಾಕ್ಷನ್ ಎನ್ನ ಮಿತ್ತ ತೋಜೈನಿ ಯಾನ್ ಫಸ್ಟ್ ಟೈಮ್ ತೂತೀನಿ ಯಾನ್ ಏತು ಖುಷಿ ಆತಂಡು ಪನ್ನಾಗ ಎಂಕ್ ಅವು ಖುಷಿ ನಂಗೆ ಎಕ್ಸ್ಪ್ರೆಸ್ ಮಲ್ಪರೆಗ ಅವದಿತ್ತಜಿ ಎಂಕ್ ಕಾರ್ತಿಕ್ ಅಣ್ಣಗಾವಡು ವಿಕ್ರಮ್ ಅಣ್ಣಗಾವಡು ಉಮೇಶ್ ಅಣ್ಣಗಾವಡು ಮೊಗಲಿಗೆ ಥ್ಯಾಂಕ್ಸ್ ಪನ್ಪುಲ ಕಲಿಜಿ ಎನ್ನ ನಡ್ಗೊಂದಿಲ್ಲ ಎನ್ನ ಬಾಯಿ ಫುಲ್ ನಡ್ಗೊಂದುಂಡು ಆನಂದ ಬಾಷ್ಪ ಕನ್ನಡ ನೀರ್ ಬರ್ತದೆ ಒಂಜಿ ಟೈಮ್ಡ್ ಯಾನ ಅಮ್ಮನ ಮೋನೆ ತೂಂದುಲ್ಲ ಇಂಚ ಎನ್ನ ಅಮ್ಮ ದಾಲ ಪೂಜಿ ಬಂದೊಂದುಲ್ಲ ಕಣ್ಣು ನೀರ್ ಬರೋದುಂಡು ದಯಪಣ್ಣಗ ಆತ ಖುಷಿ ಆವೊಂದುಂಡು ಲೈನ್ ಪೂರ ಬರೋಂದುಲ್ಲೇರ್ ಎಡ್ಡೆ ಆತಂಡು ಶಾಂಭವಿ ಎಡ್ಡೆ ಆತಂಡು ಪಂದು
ಸೊ ಆ ಟೈಮ್ ಹಿಡಿದ ಫಸ್ಟ್ ರಿಯಾಕ್ಷನ್ ಮಾತ್ರ ಮಸ್ತ್ ಖುಷಿ ಆದಿತ್ತು. ಓಕೆ ಇರೆಗೊಂಜಿ ಬೆಸ್ಟ್ ಕಾಮಿಡಿಯನ್ ರೋಲ್ ಗೊಂಚ ಅವಾರ್ಡ್ ಸಿಕ್ಕದಿತ್ತು ಅವು ವಾ ಸಂಸ್ಥೆದ ಮುಖಾಂತರ ತಿಕ್ಕೊಂಡು ಯಾನ್ ಫಸ್ಟ್ ಇಂಕ್ ಕ್ಯಾಮ್ರಾ ಆ್ಯಂಡ್ ಫೇಸ್ ಮಲ್ದಿತ್ತಜಿ. ಸೊ ಫಸ್ಟ್ಗೆ ಒಂಜಿ ಅವೇ ಎನ್ನ ಫಸ್ಟ್ ಕ್ಯಾಮ್ರಾ ಫೇಸ್ ಮಲ್ದಿನಿ. ಸ್ನೇಹಧಾರೆ ಪಂದ ಒಂಜಿ ಶಾರ್ಟ್ ಮೂವಿ ಲಿಯೋ ಕ್ರಿಯೇಷನ್ ಒಂಜಿ ಪೇಜ್ಡ್ ಐಟ್ ಆಕಾಶ್ ಪೂಜಾರಿ ಕುರ್ಕಾಲ್ ಆರ್ ಡೈರೆಕ್ಟರ್ ಆದಿತ್ತೇರು. ಆರ್ ಎಂಕಲ್ಲ ಊರ್ದಾರೆ ಆರ್ ಪಂಡೇರು ಒಂಜಿ ರೋಲ್ ಉಂಡು ಮಲ್ಪನ ಪಂದ್ ಕೆಂಡೇರು. ಸೊ ಯಾನು ಓಕೆ ಮಲ್ಪೆ ಊರ್ದಾರೆ ಆತ ಸೊ ಗುರ್ತದಾರೆ ಆತ ಪಂದ್ ಆವು ಪಂಡೆ ಕಾಮಿಡಿದ ಒಂಜಿ ರೋಲ್ ಯಾನ್ ಪಂಡೆ ಎಂಕ ಕಾಮಿಡಿ ಮಲ್ಪರೆ ಬರ್ಪುಜಿಂದ ಪಂಡೆ ಸ್ಕ್ರಿಪ್ಟ್ ಕೊಪ್ಪೆ ಮಲ್ತೊಂದು ಪೋವಲ್ಲ ಎಂಕಲೆ ಒಂಜಿ ಪೊಣ್ಣು ಬೋಡಿತ್ತನ್ ಪಂಡೇರು ಸರಿ ಆವು ಪಂಡೆ ಪೋಯೆ ಯಾನ್ ವೀರೇಶ್ VRS ಪಂದ್ ಒಲ್ಲೆರ್ ಅರ್ನ ಕಪ್ಪಲಾದ ರೋಲ್ ಮಲ್ಪರೆಗಿತ್ತು. ಆರ್ ಎನ್ನೆಡ್ ಒಂದು ಶಾರ್ಟ್ ಅವೆ ಯಾನ್ ಪಂಡೆ ಎನ್ನೆಡ್ಲ ಶಾರ್ಟ್ ಅತ್ತೆ ಯಾನ್ ಎಂಚ ಆಕ್ಟ್ ಮಲ್ಪುನೆಂದು ಪಂಡೆ ಇಜ್ಜಿ ಕಾಮಿಡಿ ದಾತೆ ಸೊ ಮಲ್ಪ ಆಪುಣಂದು ಪಂಡೆ ಸರಿ ಆವು ಪಂಡೆ ರೋಲ್ ಮಲ್ತೆ ಶಾರ್ಟ್ ಮೂವಿ ರಿಲೀಸ್ ಆಂಡ್ ಬೊಕ್ಕೊಂಜಿ 2019 ಸಂಭ್ರಮ ಫೆಸ್ಟ್ ಪಂದೊಂಜಿ ಶಾರ್ಟ್ ಮೂವಿದ ಅವಾರ್ಡ್ ಫಂಕ್ಷನ್ ಇತ್ತಂಡು. ಸೊ ಅದಾಗ ಒಂದು ಕಾಮಿಡಿದಕ್ಕೆ ಒಂದು ಕೊರ್ದಿತ್ತೆ ನಮ್ಮ ಏನೊಂಜಿ ಕ್ಲಿಪ್ ಕೊರ್ದಿತ್ತೇರು. ಸೊ ಐಟರ್ ಪಂಡೇರು ನಾಮಿನಿ ಒಂದು ಕೊರ್ದಿತ್ತೆ. ಸೊ ಯಾನ್ ಪಂಡೆ ಸೆಲೆಕ್ಟ್ ಆವೇನಾ ಪಂದ್ ಎಂಕೆ ಒಂಜಿ ಡೌಟ್ ಇತ್ತಂಡು. ಸೊ ತೂಕ ಕೊರ್ನಿ ಆಂಡ್ ಆಪುಂಡು ಪಂಡೇರು. ಸೊ ಅವು ಆಯ್ ಬೊಕ್ಕ ಒಂಜಿ ವಾರ ಬಿಡ್ದು ಕೂಡ ಮೆಸೇಜ್ ಮಲ್ತೇರು ಆಕಾಶಣ್ಣೆ ಒಂದು ಈ ಸೆಲೆಕ್ಟ್ ಆತ ಬೆಸ್ಟ್ ಫೀಮೇಲ್ ಕಾಮಿಡಿ ಆಕ್ಟ್ರೆಸ್ ಬಂದು ಸೆಲೆಕ್ಟ್ ಆತ ಪಂಡೇರು. ಸರಿ ಪಂಡೆ ಎಂಕ್ ಅದಾಗ ಅದ್ದಲ್ಲ ಎಂಕ್ ಆತ್ ಮಲ್ಲದಲ್ಲ ಹ್ಯಾಪಿ ಎಂಕ್ ದಾಲ ಆದಿತ್ತು ಜಿದ ಪಣ್ಣಾಗ ಎಂಕ ಅದು ಗೊತ್ತಿತ್ತು ಜಿ ಗೊತ್ತಾಡೆ ಅದ ಅಪಾಗ 2019 2 years ಬ್ಯಾಕ್ ಅಪ್ಪ ಅದು ಗೊತ್ತಾದಿತ್ತು ಜಿ. ಸೊ ಅವೇಡ್ ಬೊಕ್ಕ ಫಂಕ್ಷನ್ ಆನಿ ಇತ್ತ ಒಂದು ಒಂಚಿ ತೂಪಿನಿ ಡ್ರಾಮಲ ಆನಿಯೇ ರಿಲೀಸ್ October 9. ಸೊ ಒಂದು ಫಂಕ್ಷನ್ ಆನಿಯೇ ರಿಲೀಸ್ ಆದಿತ್ತು. ಒಂದು ಫಂಕ್ಷನ್ ಆನಿಯೇ ಇತ್ತಂಡು RSB ಭವನ್ ಇತ್ತು ಮಣಿಪಾಲಡ್ ಒಂದು ಗೋಲ್ಡನ್ ಜೂಬ್ಲಿ ಹಾಲ್ ಇತ್ತಂಡು ಎಂಕಲ ಡ್ರಾಮಾ. ಸೊ ಆ ಫಂಕ್ಷನ್ಗೆ ಪೋಯೆ ಅವಾರ್ಡ್ ಫಂಕ್ಷನ್ ಪೋನಾಗ ಗೆಸ್ಟ್ ಆದ ಅರವಿಂದ್ ಬೋಳಾರ್ ಸರ್ ಅಂದ್ ಎತ್ತಿತ್ತೇರು. ಎನ್ನ ಲೈಫ್ ಫಸ್ಟ್ ಟೈಮ್ ಯಾನಾರೇನು ತೂತೀನಿ ಎಂಕ್ ಅರ್ನ ಕಾಮಿಡಿ ಪೂರ ಮಸ್ತ್ ಇಷ್ಟ ಎಂಕರೇನು ತೂವೋಡ್ ಪಂದು ಮಸ್ತ್ ಆಸೆ ಇತ್ತಂಡು. ಸೊ ಫಸ್ಟ್ ಟೈಮ್ ಯಾನಾರೇನು ಅಲ್ಪ ತೂತಿತ್ತೀನಿ ಚೆಂಡೆ ಪೂರ ಇತ್ತು ನೀ ನಾನು ಎಕ್ಕದು ತೂವೊಂದಿತ್ತೆ ಯಾರೇನು. ಸೊ ಪೋಯರು ಗೆಸ್ಟ್ ಆಯರು ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಣಿ ನಾನು ಅಲ್ಪ ಕುಲೊಂದು ಉಪ್ಪನಾಗ ಬೆಸ್ಟ್ ಫೀಮೇಲ್ ಕಾಮಿಡಿ ಆಕ್ಟ್ರೆಸ್ ನಾಮಿನಿ ಪೂರ ಅಂಡ್ ಸೊ ಎನ್ನ ಪುದರ್ ಲೆತ್ತೇರು ಎನ್ನ ಪುದರ್ ಲೆಪ್ಪನಾಗ ಎಂಕ ಅವಾರ್ಡ್ ಕೊಡ್ತೀನಿ ಅರವಿಂದ್ ಬೋಳಾರ್ ಸರ್ ಅರ್ನ ಕೈಟ್ ಎಂಕ ಅವಾರ್ಡ್ ತಿಕ್ಕದನು. ಫಸ್ಟ್ ಟೈಮ್ ಯಾನ್ ತೂತೀನಿ ಎಂಕ್ ತಿಕ್ಕದಿನ ಅವಾರ್ಡ್ ಅರ್ನ ಕೈಟ್ ಪನ್ನಾಗ ಎಂಕ ಏತ ಖುಷಿ ಆತನ್ ಪನ್ನಾಗ ಎಂಕ್ ಬೆಸ್ಟ್ ಫೀಮೇಲ್ ಕಾಮಿಡಿ ಆಕ್ಟ್ರೆಸ್ ಪಂದ ಅನೌನ್ಸ್ ಮಲ್ಪನ ಖುಷಿ ಆದಿತ್ತು ಒಂದು ಕೊರ್ನ ಎಂಕ್ ಮಸ್ತ್ ಖುಷಿ ಆದಿತ್ತು. ಒಂಥರ ಎಂಕ್ ಕಲ್ತಿರ್ದು ಬೊಕ್ಕ ಎಂಕ್ ಏತ ಖುಷಿ ಆತಡ್ ಪನ್ನಾಗ ಇನ್ನು ಅಮ್ಮಲ ಇತ್ತೇರು ಅಮ್ಮಲ ಚಪ್ಪಾಳೆ ಬೊಟ್ಟೊಂದಿತ್ತೇರು ಮಸ್ತ್ ಖುಷಿ ಆದಿತ್ತು. ಅವು ಎನ್ನ ಲೈಫ್ ಎನ್ನ ಬೆಸ್ಟ್ ಮೆಮೊರೀಸ್ ಅವೆನ್ನ. ಓಕೆ ಭಾರಿ ಖುಷಿ ಆಂಡ್ ಎರಡ ಪಾತಿರ್ದು ಕಡೆಕಾದಕ್ಕೆ ಏನು ಅನ್ಸನ ಪ್ರಶ್ನೆ ಇರ್ನ ಫ್ಯೂಚರ್ ಗೋಲ್ ದಾದ ಐದು ತೊಟ್ಟಿಗೆ ಇರಗಿ ಥ್ಯಾಂಕ್ಸ್ ಪನ್ಪರ್ ಅಕ್ಲಿಗೆ ಒಂಜಿ ಥ್ಯಾಂಕ್ಸ್ ಪನ ಫ್ಯೂಚರ್ ಗೋಲ್ ಒಂದೇ ಯಾನು ಫ್ಯೂಚರ್ ಇಡ್ಲ ಅಭಿನಯಡೆ ಯಾನು ಡ್ರಾಮಾ ಕಂಟಿನ್ಯೂ ಮಲ್ತೊಂದೆ ಪೋಡು. ಸೊ ಅಭಿನಯ ಟೀಮು ನನ್ನಲಾತಿ ಮಿತ್ತು ಬರೋಡು ನಾಯಪನ್ನಾಗ ಶಾಂಭವಿದ ವಿಷಯಡು ಮಸ್ತ್ ಬಂಗ ಬಿಡ್ತೇರು ಮಸ್ತ್ ಪಣ್ಣ ಮಸ್ತ್ ನಮ್ಮ ಫ್ರೆಂಡ್ ನಮ್ಮ ಜನಕಲ್ನ ಎದುರು ಏತ್ ಆ್ಯಕ್ಟ್ ಮಲ್ದ ಐತಪಿರೋಡು ಮಸ್ತ್ ವರ್ಕ್ ಮಲ್ದೇರು. ಸೊ ಎನ್ನ ಏನೈತನಲ್ಲ ಎನ್ನ ಅಭಿನಯಡೆ ಯಾನ್ ಕಂಟಿನ್ಯೂ ಮಲ್ಪೋಡ್ ಬಂದಿತ್ತೆ ಮೂವಿಡ್ ಪೂರ ಚಾನ್ಸ್ ತಿಕ್ಕನ ಖಂಡಿತವಾದ ಯಾನ್ ಪೋಪ್ಯಾನ್ ಇಜ್ಜಿ ಪನ್ಪೂಜಿ. ಸೊ ಥ್ಯಾಂಕ್ಸ್ ಪನೋಡಂಡ ಫಸ್ಟ್ ಆಫ್ ಆಲ್ ಎನ್ನ ಅಮ್ಮಗ್ ಬೊಕ ಎನ್ನ ಮಾಮಗ್ ಸಂದೇಶ್ ಮಾಮಗ್ 2 ಜನಕ್ಕೂ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಾಯ ಪನ್ನಗ ಎಂಕ್ ಅಭಿನಯದ ಹೆಜ್ಜೆ ದೀಪೈನೇ ಎನ್ನ ಮಾಮ ಅವೇಡ್ ಬೊಕ ಕಂಟಿನ್ಯೂ ಮಲ್ಪೈನಿ ಎನ್ನ ಅಮ್ಮ ಬೊಕ ಪಪ್ಪಲ ಮೆಗ್ಗೆಲ ಎನ್ನ ಫ್ಯಾಮಿಲಿ ಎಂಟೈರ್ ಫ್ಯಾಮಿಲಿದಾಗಲು ಪಪ್ಪ ಅಮ್ಮ ಮೆಗ್ಗೆ ಮಸ್ತ್ ಸಪೋರ್ಟ್ ಮಲ್ತೇರೆ ಎನ್ನ ಮಾಮಲ ಇನ್ಕ್ಲೂಡ್ ಆದ್ ಅಗಲೇ ಥ್ಯಾಂಕ್ಸ್ ಪನ್ಪೆ. ಬೊಕ್ಕ ಅಭಿನಯಗ್ ಯಾನ್ ಏಪಲ ಯಾನ್ ಥ್ಯಾಂಕ್ಸ್ ಪನೋಡೆ ಕೈ ಮುಗಿದ ಯಾನ್ ಥ್ಯಾಂಕ್ಸ್ ಪನ್ಪೆ ದಾಯ ಪನ್ನಾಗ ಎಂಕೊಂಜಿ ಈತ ಎಡ್ಡೆ ಅಪೋರ್ಚುನಿಟಿ ಕೊರಿಯರು ಕಾರ್ತಿಕ್ ಅಣ್ಣ ವಿಕ್ರಮ್ ಅಣ್ಣ ಪ್ರಥಮ್ ಅಣ್ಣ ಉಮೇಶ್ ಅಣ್ಣ ಮುಕ್ಕುಲು ಪೂರ ಎನ್ನ ಎಂಟೈರ್ ಅಭಿನಯದಾಗಲು ಬೊಕ್ಕ ಎನ್ನ ಪಿರಾಡು ಸಂಧ್ಯಕ್ಕ ಎನ್ನ ತನುಶ್ರೀ ಪಿತ್ರೋಡಿನ ಅರ್ನ ಅಮ್ಮಲ ಅಂಚನೆ ಎಂಕ್ ಪಿರಾಡು ಮಸ್ತ್ ಹೆಲ್ಪ್ ಮಲ್ಪೇರು. ಇವನ್ ಎಂಕಲ್ಲ ಲೇಡಿ ಆರ್ಟಿಸ್ಟ್ ನಕುಲ್ ಮಾತಾಕುಲ್ಲ ಏನ ಮಾತಾಗಲ್ಲ ಅಭಿನಯಡೆ ಪನ್ಪೆ. ಸೊ ಅಭಿನಯ ಟೀಮ್ದಾಗಲಿಗೆ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಏನ ಸಪೋರ್ಟ್ ಮಲ್ತಿನಾಗಲಿಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್. ಕಾರ್ಯಕ್ರಮ ಬತ್ತಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ಲ ಸೊಲ್ ಮೇಲೂ ನನ್ನಲ್ಲ ತೀರಿ ಏನು ಆಸೆ ಮಲ್ದ್ರ ಅವು ಪೂರ ಈಡೇರಡು ಬಂದಕ್ಕೆ ನಮ್ಗೆ ಥ್ಯಾಂಕ್ ಯು ಸೋ ಮಚ್.
ನೋಡಿದ್ರಲ್ಲ ವೀಕ್ಷಕರೇ, ಇಂದಿನ ಅತಿಥಿ ಪ್ರಜ್ಞಾ ಕುರ್ಕಲ್ ಅಲಿಯಾಸ್ ಶಾಂಭವಿ ಇವರು. ಅವರ ಶಾಂಭವಿ ನಾಟಕದ ಬಗ್ಗೆ ತುಂಬಾ ಹೇಳಿದರು. ಯಾಕೆ ಇವರು ಶಾಂಭವಿ ನಾಟಕದ ಬಗ್ಗೆ ತುಂಬಾ ಹೇಳಿದ್ರು ಅಂದರೆ, ನೀವು ಒಮ್ಮೆ ಶಾಂಭವಿ ನಾಟಕವನ್ನು ನೋಡಿ ಅಂತ ಹೇಳ್ತಾ, ಇಂತಹ ಪ್ರತಿಭೆಗಳನ್ನು ಪರಿಚಯಿಸುವಂತಹ ವಿಶೇಷ ಕಾರ್ಯಕ್ರಮ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾನೆ ಕಾರ್ಯಕ್ರಮ. ಮುಂದಿನ ವಾರ ಮತ್ತೊಂದು ಸಾಧಕಿ ಜೊತೆ ನಾನು ಬರ್ತೇನೆ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ.